ಬೊಂಬಟ್ ಸಿನಿಮಾ ತೂಪಿನಂಚಿನ ಮಾತ ಪ್ರೇಕ್ಷಕರಿಗೆಲ್ಲ ನಮಸ್ಕಾರ. ಅಂಚಂಡೆ ಸೂರಜ್ ಫಸ್ಟ್ ಪಂಡಿಲಕ್ಕೆ ಫಸ್ಟ್ ಇಂಟರ್ವ್ಯೂ ಅನ್ನ ಆಲ್ಮೋಸ್ಟ್ ಊರುಡೆ ಇಲ್ಲ ಬ್ರೋ. ಮಸ್ಟ್ ಟೈಮ್ ಉಳ್ಳ ಆಲ್ಮೋಸ್ಟ್ 1 year ಅಂడి ನಾನು ಊರುಡೆ ಇಲ್ಲ ಅಂಚೆ ನಡುಟು ಹೋದು ಬರೋದು ಉಪ್ಪು ಅವೇ ಊರುಡಿತ್ತಿನಟಿತ ಸಿನಿಮಾಗ ಅವಕಾಶ ತಿಕ್ಕೊಂದು ಸಿನಿಮಾ ಮಂತೊಂದುಲ್ಲ. ಸೊ ಯಾನವೇ ಮಾತಾಡ್ಲ ಯಾನು ಊರುಡಿಲ್ಲ ಇಂಕ ನನ್ನ ಓಲ್ ರೋಗ್ಲಿತ್ತನ ಕೊಡಲಿ ಖಂಡಿತ ಮರಳೆ ಮಾರ ರೋಷನ್ ಶೆಟ್ಟಿ ಫುಲ್ ಫ್ರೀ ಇರ್ಲಿ ಕೊಡ್ಲಾಡ್ ಫ್ರೀ ಫಂಡ್ ಅಂಡ್ ಒಂದು ಹತ್ತು ಆ್ಯಕ್ಟಿಂಗ್ ಫ್ರೀ ಇರ್ಲಿ ಅಕ್ಕಲು ಅವೇನು ಫಸ್ಟ್ ಜಂಚದಾಲ ನಮ್ಮ ತುಳು ಭಾಷೆಗೆ ತುಳು ಜನಕ್ಕೆ ಅಂಕಲ ತುಳು ಸಿನಿಮಾಗೆ ಎಂಚಿನ ಎತ್ತನಲ್ಲ ನಾವು ಓಕೆ ಮಾಲ್ದದಲ್ಲ ಸ್ಟೋರಿ ಉಂಡ ಫ್ರೆಂಡ್ಸ್ ಮಸ್ತ್ ಉಂಟು ಏನಿ ಮೆಮೊರಿ ಸ್ಟೋರಿ ಅವು ಇದೇ ಬಂದು ಬರುತ್ತೀನಿ ನಾವು ಡೈಲಿ ರಾತ್ರಿ ಬಂದಾಗ ಅಮ್ಮ ಕಾತೊಂದು ಉಪ್ಪುನ ಇತ್ತೆಲ್ಲ ಉಪ್ಪೇರು ಕೆಲವು ಕಾತೊಂದು ಉಪ್ಪೇರು ಅದಕ್ಕೆ ಪರ್ತನ ಪುರ ಕೇನ್ನ ಅವು ಪುರ ಒಂಜಿ ಕಾಲೇಜ್ ಟೈಮ್ ಪುರ ಇತ್ತನ ಅದೇ ಅಂಜದವ್ರು ಆರು ಹೆಂಗೆ ನೆನೆಪುಂಡವ್ರು ಆರು ಯಾನು ಆರೇನ ಪನ್ನ ಕೇಂದಿದೆ ಆರು ಏನು ಆಂಟಿ ಇಲ್ಲೇ ತಿತ್ತರು ಇಲ್ಲ ಅಂಥದ್ದು ಯಾನು ಇಲ್ಲ ರಾತ್ರಿ ಬಾಕಿಲ್ಲೇ ಪುನಗ ಮೇರೆ ಆಂಟಿ ಕುಲು ಒಂದಿರು ಒಂಜಿ ಬಣ್ಣ ಆರಂಜಿ ನಮ್ಮ ಒಂಜಿ ಆರಂಜಿ ಬಾಸ್ ಇತ್ತಿಲ್ಲಗ ಅಂಚದ ಆರು ಕುಲ್ದು ನಾನು ಮೇರ್ದಾನೆ ಹೊರಣ್ಣೆ ರಾತ್ರಿ ಬೈದಿನ ರಾತ್ರಿ ದಾನೆ ಬೈದಿನಿ ಓಕೆ ನಾಲೇಜ್ ಇಂಚನೆ ಬರ್ತೀನಿ ಬಂದಿರ ಮಕ್ಕಳ ಡಿಸ್ಕಷನ್ ಆತನ ಅರ್ಥಣದೆ ಬೇ ಪೂರ ಪರ್ದು ಆ ಟೈಮ್ ಪಪ್ಪ ಅಬ್ರಾಡ್ ಇತ್ತೆ ಅಂಥದ್ದು ಏನು ರಾತ್ರಿ ಇಂಚೆ ಚೆತ್ತೊಂದು ಪುನಗ ಮೇರೆ ಆಂಟಿ ಮೆಲ್ಲ ಬರ್ತೇನೆ ಬಾಯಿ ಇಂಚ ಸ್ಮೆಲ್ ಮಾಡ್ಬಿಟ್ಟು ಯಾನೆಲ್ಲ ಜೊತೆಲ್ಲ ಅರ್ಧದ ಅಂಚೆ ಬರ ಕೆಲವು ಪನ್ನಿಯಲ್ಲಿ ಉಂಟು ವಿನೀತ್ ಈತ್ ಸಿನಿಮಾ ಆಯ್ನಿಟ್ಟು ಯಾನು 90ML ಸಿನಿಮಾ ತುಯ್ಯ ಅಂಡ್ ಈತ್ ಸಿನಿಮಾ ಆಯ್ನಿಟ್ಟು ವಿನೀತ್ನ ಕ್ಯಾರೆಕ್ಟರ್ ಪರ್ಸ್ನಲ್ ಅದು ಯಾನು ಇಂದಕ್ಕೆ ಪಂಪಿನಿಗೆ ಯಾರೇನೋ ಫ್ರೆಂಡ್ ಬಂದು ಆರು ನೆಟ್ ಭಾರಿ ಎಡ್ಡೆ ಮಂದೆ ಭಾರಿ ಶೋಕ್ ಮಂದೆ ಭಾರಿ ಶೋಕ್ ಮಂದೆ ಇದು ಆರಂಜಿ ದಿನ ಪಕ್ಕ ಕಮರ್ಷಿಯಲ್ ಸಿನಿಮಾ ಲೆಕ್ಕ ನಮ್ಮ ಈ ರಾಜ್ ಸೌಂಡ್ ನಮ್ಮ ಮಿಡಲ್ ಕ್ಲಾಸ್ ಕಾಮಿಡಿ ವಿತ್ ಮಾಸ್ ಫ್ಯಾಮಿಲಿ ಓರಿಯೆಂಟೆಡ್ ಭಾರಿ ಎಡ್ಡೆ ಮಂದೆ ಡಿಫ್ರೆಂಟ್ ಜನಕ್ಲೇನು ಲಾಸ್ಟ್ ಬುಲಿಪರ್ಲ ಬುಲ್ಪೋಯ್ ಬಣ್ಣ ಆತ ಎಡ್ಡೆ ಮಂದೆ ಬೊಂಬಾಟ್ ಸಿನಿಮಾ ದೂಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರ್ಗಳ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು ಮಾತೆರ್ಲ ಎಂಚೊಲ್ಲರು ಸೌಖ್ಯಲ್ಲರಿಂದ ಏನೊಂದುಲ್ಲೆ ಒಂಜಿ ತಿಂಗಳು ದಿಂಚ ನಮ್ಮ ಚಾನಲ್ ಸರಿಯಾದ ಒಯ್ರಿದ್ದ ವೀಡಿಯೋಸ್ ಬೈದಿಜಿ ಮಸ್ತ್ ಜನಕ್ಕೆ ಏನೊಂದುಲ್ಲರು ದಾನೆಣ್ಣ ತುಳು ಪಿಕ್ಚರ್ಲು ಬರೋಂದಿಜ್ಜ ಏಪ ಬರ್ಪುಂಡು ದಾದ ಅಪ್ಡೇಟ್ ಪಂಡದಂದು ಸತ್ಯವಾದ ಪಂಡು ಬಂದಾಂಡು ಇಡೀ ಮಾರ್ಚ್ ತಿಂಗಳು ಒಂಜಿ ಸಿಂಗಲ್ ತುಳು ಫಿಲ್ಮ್ಸ್ ರಿಲೀಸ್ ಆತಜಿ ಆಂಡ ನನ್ನ ಅಪ್ಕಮಿಂಗ್ ಡೇಸ್ಡು ಬೆರಿಕು ತುಳು ಸಿನಿಮಾ ಬಿಡುಗಡೆ ಇರಂಡು ಏಪ್ರಿಲ್ ತಿಂಗಳು ರಡ್ಡು ಪಿಕ್ಚರ್ ಬರಿ ಎರಡು ಮೇ ತಿಂಗಳು ಜೂನ್ ತಿಂಗಳು ಸೊ ತುಳು ಪಿಕ್ಚರ್ದ ಬರ್ಸ ಅಂದ ಪನ್ನಲ್ಲಿ ಬ್ಯಾಕ್ ಟು ಬ್ಯಾಕ್ ರಿಲೀಸಸ್ ಉಂಡು. ಸೊ ಇನ್ನು ವಿಶೇಷವಾದ ನಮ್ಮ ಒಟ್ಟಿಗೆ ಒಂಜಿ ಅತಿಥಿ ಉಳ್ಳಿರು ಮೆರ್ನ ಇಂಟ್ರಡಕ್ಷನ್ ಕೊರ್ಪುನೊಂದು ಪಂದಾಂಡ ತುಳು ಪಿಕ್ಚರ್ದ ಕಲಾವಿದೆರ್ಲ ಅಂದು ಪಿದೇವ್ರುಡು ಪುನಗ ತುಳು ಪಿಕ್ಚರ್ಲೇನು ಅಲ್ಪ ರಿಲೀಸ್ ಮನ್ಪೆರೆ ಮಸ್ತ್ ಹೆಲ್ಪ್ ಬಂದಿನಂಚಿನ ಒಂಜಿ ಮಲ್ಲ ತುಳು ಫಿಲ್ಮ್ಸ್ದ ಸಪೋರ್ಟರ್ ಅಂದಲ ಪನ್ನಲ್ಲಿ ಅವತ್ತಂದೆ ಅವ್ರಿ ಬಿಸ್ನೆಸ್ ಮ್ಯಾನ್ ಆದ ಒಂಜಿ ಎಡ್ಡೆ ವ್ಯಕ್ತಿಯಾರು ತುಳು ಪಿಕ್ಚರ್ ತುಳು ಭಾಷೆ ಅಂತ ಪನ್ನಗಾರಿಗೆ ಭಯಂಕರ ಪ್ರೀತಿ ತುಳು ಸಿನಿಮಾದ ಮುಖಾಂತರ ಆರು ಗಿರಿಗಿಟ್ ಸಿನಿಮಾದ ಮೂಲಕ ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ವಿಲನ್ ಆದ ಎಂಟ್ರಿ ಕೊರ್ನಂಚಿನ ಕಲಾವಿದೆ ನಮ್ಮ ತುಳುನಾಡದ ಪೆರ್ಮೆ ರೋಷನ್ ಶೆಟ್ಟಿ ಬೆಹರೇನ್ ನಮ್ಮೊಟ್ಟಿಗೆ ಉಳ್ಳೇರು. ರೋಷನ್ ಅಣ್ಣ ನಮಸ್ತೆ. ನಮಸ್ತೆ ಥ್ಯಾಂಕ್ ಯು ಸೋ ಮಚ್. ನಮಸ್ತೆ ಮಾತಾಡ್ಲಿಲ್ಲ ಭಾರಿ ಖುಷಿ ಆವೊಂದುಂಡು ಫಸ್ಟ್ ಟೈಮ್ ನಮ್ಮ ಬೊಂಬಾಟ್ ಸಿನಿಮಾ ಚಾನಲ್ ಇರ್ನ ಒಂಜಿ ಸಂದರ್ಶನ ಬರ್ಪುನಂಚಿನ ಫಸ್ಟ್ ಎನ್ನ ಬೊಂಬಾಟ್ ಸಿನಿಮಾದ ಫಸ್ಟ್ ಇಂಟರ್ವ್ಯೂ ಎಂಚ ಒಲ್ಲರು ನಾನು ಹುಷಾರುಲ್ಲ ಎಂಕಲ್ ಸೌಖ್ಯ ಭಾರಿ ಖುಷಿ ಆವೊಂದುಂಡು 90ML ಆಲ್ರೆಡಿ ನೀಕು ಟೈಟಲ್ ಕೇಂದಿಪ್ಪರು ಈ ಒಂಜಿ ಟೈಟಲ್ಡು ತುಳು ಸಿನಿಮಾ ಏಪ್ರಿಲ್ 10ನೇ ತಾರೀಕಿಗೆ ಬಿಡುಗಡೆಗೆ ರೆಡಿ ಉಂಡು. ಈ ಸಿನಿಮಾದ ಮುಖಾಂತರ 2016 ಬೊಕ್ಕ ಬಹುಶಃ ಆಜಿ ವರ್ಷ ಗ್ಯಾಪ್ ಬರೆದು ರೋಷನ್ ಅಣ್ಣೆ ಕೂಡ ತೆರೆತ ಮಿತ್ತು ಬರೋಂದುಲ್ಲೇರು ಅಂಡ ಡಬಲ್ ಖುಷಿದಾದಂದು ಬಂದಾಗ ಖಾಲಿ 90ML ಮಾತ್ರ ಅತ್ತು ಬೆರಿ ಬರೋಂದು ಪುನಂಚಿನ ತುಳು ಸಿನಿಮಾಡ್ಲ ರೋಷನ್ ಅಣ್ಣೆ ಅಭಿನಯ ಅಂತಂದುಲ್ಲೇರು. ಸೊ ಇನಿ ನಮ್ಮ ರೋಷನ್ ಅಣ್ಣೆ ಏರು ದಾದ ಒಲ್ಪದಾರ ಅರ್ನ ಹಿನ್ನೆಲೆ ದಾದ ಐತೊಟ್ಟಿಗೆ ಸಿನಿಮಾ ರಂಗಕ್ಕೆ ಬತ್ತಿನಂಚಿನ ಅತನ ತುಳು ಸಿನಿಮಾಲೇನು ಪಿದೇವ್ರಡು ರಿಲೀಸ್ ಮನ್ಪುನ ಜವಾಬ್ದಾರಿದ ಬಗ್ಗೆ ಅದಿಪ್ಪಡು ಬೊಕ್ಕ 90ML ಸಿನಿಮಾದ ಮೇಕಿಂಗ್ ಕತೆಗ್ಲೇನು ಇನಿ ಪಾತೇರಿಯರಲ್ಲ ಸುರುಕಾದ ವೆಲ್ಕಮ್ ಅಣ್ಣ ಎಂಚ ಉಳ್ಳಾರ ಲೈಫ್ ಎಂಚ ಹೋಗೊಂದು ಸೂರಜ್ ಫಾರ್ ಕವರಿಂಗ್ ದಿಸ್ ಇವೆಂಟ್ ಅಂಚನೆ ಬೊಂಬಟ್ ಸಿನಿಮಾ ತೂಪಿನಂಚಿನ ಮಾತ ಪ್ರೇಕ್ಷಕರಿಗೆಲ್ಲ ನಮಸ್ಕಾರ. ಅಂಚಂಡೆ ಸೂರಜ್ ಫಸ್ಟ್ ಪಂಡಿಲಕ್ಕೆ ಫಸ್ಟ್ ಇಂಟರ್ವ್ಯೂ ಅನ್ನ ಸೊ ಮಸ್ತ್ ಖುಷಿ ಆಪುಂಡು ಬೊಕ್ಕ ನಮ್ಮ ಸಿನಿಮಾದ ಬಗ್ಗೆ ಪಾತಿರಂಡ ಅಂದ್ ಗಿರ್ಗಿಟ್ ಅದು ಒಂಜಿ 6 years ಆಯ್ ಬೊಕ್ಕ ಇತ್ತ ನೆಕ್ಸ್ಟ್ ಒಂಜಿ ಬಿಗ್ ಸ್ಕ್ರೀನ್ಡ್ ನಮ್ಮ 90ML ಸಿನಿಮಾದ ಮುಖಾಂತರ ಡ್ಯಾನ್ ಬರೋಂದಿಲ್ಲ. ಸೊ ಮಸ್ತ್ ಖುಷಿ ಆಪುಂಡು ಸುರುಕು ಜನಕ್ಕುಲು ಒಂಜಿ ಕಲಾನಾಯಕನಾದ ಎಕ್ಸೆಪ್ಟ್ ಮಂತಿತ್ತೇರಿ ಕರೆಕ್ಟ್. ಸೊ ಈ ಸತಿ ಎಲ್ಲ 90ML ಸೇಮ್ ಫ್ರೇಮ್ಡ್ ಬರೋಂದಿಲ್ಲ ಕೂಡ ಆ್ಯಸ್ ಅ ವಿಲನ್. ಸೊ ತೂಕ ಎಂಚ ಒಂದು ಏಪ್ರಿಲ್ 10ಗೆ ರಿಲೀಸ್ ಆಪುಡು. ಸೊ ನಾವು ಪೂರ ಎಕ್ಸೈಟೆಡ್ ಇಲ್ಲ. ಸೊ ಇನ್ನಿರ್ದಿಂಚ ನಮ್ಮ ಫುಲ್ ಫ್ಲೆಡ್ಜ್ಡ್ ಪ್ರಮೋಷನ್ ಸ್ಟಾರ್ಟ್ ಮಾಡ್ತೀವಿ. ಸೊ ಅವೇ ಯಾನ್ ಪಂಡಿಲ ಕಡೆ
ಯಾನ್ ಇರ್ನ ಚಾನಲ್ ಇನಿ ಫಸ್ಟ್ ನಮ್ಮ ಇಂಟರ್ವ್ಯೂ. ಸೊ ಎಸ್ ಇತ ರೋಷನ್ ಶೆಟ್ಟಿ ಎಂದು ಎಂಕುಲು ಪುದರ್ಕೆ ಎನ್ನ ಬೆಟ್ಟಿಗೆ ಎಂಕ್ಲೆಗೆ ಎನ್ನ ಅಂತೀನಿ ಬೇಹರೆಂಡು ಒಂಜಿ ತುಳುವೆ ಉಲ್ಲೆರು ನಮ್ಮ ತುಳು ಪಿಕ್ಚರ್ ಬತ್ತಿನ ಬೆಟ್ಟಿಗೆ ಯಾರಲ್ಪ ರಿಲೀಸ್ಗೆ ನಮಗೆ ಹೆಲ್ಪ್ ಮನ್ಪೇರು ತುಳುವೇರನ್ನು ಪೂರ ಒಟ್ಟು ಮಂತದ್ದು ಒಂಜಿ ಮಲ್ಲ ಪ್ರೀಮಿಯರ್ ಶೋಸ್ ಮನ್ಪೇರು ತುಳು ಭಾಷೆಗೆ ಒಂಜಿ ಮಲ್ಲ ಸಪೋರ್ಟರ್ ಆದಿತ್ತರು ಅಂಚೆ ಇತ್ತಿನಂಚಿನ ರೋಷನ್ ಶೆಟ್ಟಿ ಸಿನಿಮಾ ರಂಗಕ್ಕೆ ಬತ್ತೀನಿ ಎಂಚ ಯಾನ್ ಅವೇ ತುಂಬುಲ ಪಂತೆ ಪಂಡ ಒಂಜಿ ಸಿನಿಮಾಡು ದುಂಬುಡು ದಿಂಚಲ್ಲ ಸಿನಿಮಾದ ಬಗ್ಗೆ ಒಂಜಿ ಮರಲೇ ಅನ್ಪೋನೊಲಿ ಐಟಲ್ಲ ಸಿನಿಮಾದ ಬಗ್ಗೆ ಸಿನಿಮಾ ನಟನೆ ಅನ್ಪೋಡು ಸಿನಿಮಾನ ಓವರ್ಸೀಸ್ಡ್ ಕಾಂತದ ತುಳು ತಕ್ಲೆ ತೂಪವಡು ಒಂದು ಪೂರ ಒಂಜಿ ಯುನೋ ಐ ಆಲ್ವೇಸ್ ವಿಶ್ ಟು ಡೂ ಆಲ್ ದ್ಯಾಟ್ ಥಿಂಗ್ ಬಟ್ ಇತ್ತ ಖುಷಿ ಒಂದುಂಡು ದಾಯಿ ಪಂಡ ಈ ಸಿನಿಮಾನ ಓವರ್ಸೀಸ್ ಪ್ರಮೋಟ್ ಮನ್ಪುನೆ ಹಿಡ್ದು ಜನಕ್ಲಿಗೆ ಅನ್ನೋ ಒಂಚೂರು ಗುರ್ತಾದ ಹೆಂಗೊಂದು ಸಿನಿಮಾಡ್ ಮನ್ಪರ ಅವಕಾಶ ತಿಕ್ಕಂಡು ಐಟೆ ಮರಪೆರವಲ್ಲಿ ರೂಪೇಶ್ನ ಪುದರ್ ಬಿಕಾಸ್ ರೂಪೇಶ್ ಹಸ್ ಗಿವನ್ ಮಿ ಅ ವೆರಿ ಗುಡ್ ಆಪರ್ಚುನಿಟಿ ಅಂಚ ಗಿರ್ಗಿಟ್ ಆದ್ ಒಂಜಿ ಲಾಂಗ್ ಬ್ರೇಕ್ ಆಂಡ್ ಸೊ ಇತ್ತ ಅವೈತ ನೆಕ್ಸ್ಟ್ ಇತ್ತ 90ML ಸೊ ನೆತ್ತ ಬಗ್ಗೆ ಬಂಡ ಪಾತಿರ್ಡಂಡ ರಂಜಿತ್ ಈ ಸ್ಕ್ರಿಪ್ಟ್ ಬಗ್ಗೆ ಹಿಂಗೆ ಬಂದಿತ್ತೇರು ಆಲ್ಮೋಸ್ಟ್ ಈ ನಮ್ಮ ಶೂಟ್ ಪೋಪ್ನ ಹಿಡ್ದು 2023ಕ್ಕೆ ನಮ್ಮ ಹೋಗಿ ನಾನು ಓಕೆ 23 ಎಂಡಿಗೆ ಹೋಗಿ ನಾವು ಅಂಚದ ಐತ ಬಗ್ಗೆ ಡಿಸ್ಕಸ್ ಮಾಡ್ತಿತ್ತು ಸೊ ಅವೇ ಇಟ್ ಬೊಕ್ಕ ಇಟ್ ಟುಕ್ ಅ ವೆರಿ ಲಾಂಗ್ ಟೈಮ್ ಐ ಬೊಕ್ಕ ಇತ್ತಾರೆ ಗೊತ್ತುಂಟು ಚಾಲೆಂಜಸ್ ಬಂಡ 2024 ಬ್ಯಾಕ್ ಟು ಬ್ಯಾಕ್ ದೇರ್ ಆರ್ ಲಾಟ್ ಆಫ್ ಸಿನಿಮಾಸ್ ಸೊ ಒಂಚೂರು ರಿಲೀಸಿಗೆ ಒಂಚೂರು ಚಾಲೆಂಜ್ ಅಂಡು ಸೊ ಫೈನಲಿ ದ ಡೇ ಹಸ್ ಕಮ್ ಏಪ್ರಿಲ್ 10th ಸೊ ತೂಕ ಎಕ್ಸೈಟ್ಮೆಂಟ್ ಉಂಡು ಸೊ ಅವೇ ಆ್ಯಸ್ ಐ ಟೋಲ್ಡ್ ಯು ಮಾರ್ಚ್ 28 ಸೊ ಎನಿದಿಂಚ ಫುಲ್ ಫ್ಲೆಜ್ ನಮ್ಮ ಪ್ರಮೋಷನ್ ಪೋಂದಿಲ್ಲ ಸೊ ನಾನೈತೆ ತುಳುನಾಡು ಪುನಃ ಮಾತಾಕ್ಲಾಡ ಒಂಜಕ್ಕೆ ಮಾತಾಗ್ಲಿಕ್ಕೆ ಏನ್ಲಾಗೆ ನಮ್ಮಲಕ್ಕೆ ಏನೊಂದಿಲ್ಲ ಪೂರ್ವಕ್ಲು ಬಲೆ ಸಿನಿಮಾ ತೂಲೆ ನಮಗೆ ಸಪೋರ್ಟ್ ಮಾಡ್ಕೊಳ್ಳಿ ಅಂದು ಸೊ ತೂಕ ಎಂಚ ಆಪುನ್ ಬಂದು ಎಸ್ ಇದು ರೋಷನ್ ಅಣ್ಣನ ಸೋಷಿಯಲ್ ಮೀಡಿಯಾದ ತೂದುಪೇರು ಹೆಚ್ಚಿನ ಜನಕ್ಕೂ ಕೆಲವರಿಗೆ ಡೈರೆಕ್ಟ್ಲಿ ನಿಮ್ಮುಟ್ಟ ಭೇಟಿ ಏರೆ ಆದಿಪ್ಪ ಅಂದು ಗಿರ್ಗಿಟ್ ಬರಿಯರ ಅನ್ನಗ ಏರು ಒಂದು ಹೊಸ ಜನ ಪನ್ನೊಂದು ಕಾಮನ್ ಆಡಿಯನ್ಸ್ನಾಗಲಿ ಏರು ಒಂದು ಹೊಸ ಜನ ಮೆರ್ನ ಹಿನ್ನೆಲೆ ದಾದ ಓಲ್ ಕಲ್ದಿನಿ ಓಲ್ ಪುಟ್ಟಿದಿನಿ ಏರು ಇರ್ನ ಪಪ್ಪಮ್ಮ ಅವು ಒಂಚೂರು ಪನ್ಲೆ ಅಂದಿರ ಅದು ಯಾನು ಮುಲ್ಪ ಊರ್ದೇನೆ ಬಿಜಯದೆ ಅನ್ಸದು ಪಂಡ ಅವೇ ಕರ್ಮಭೂಮಿ ಬ್ಯಾರಿನ್ ಅಂಚದು ಬ್ಯಾರಿಂಡ್ ಬೇಲೆ ಮನ್ಕರ ಓಲ್ ಕಲ್ದರಿ ಎಲೋಶಿಯಸ್ ಕಲ್ದಿರಿ ಐ ಮೀನ್ ಸ್ಕೂಲಿಂಗ್ ಐ ಡನ್ ಇನ್ ರಾಮಕೃಷ್ಣ ಬಾನ್ಸ್ ಹಾಸ್ಟೆಲ್ ಐ ವಾಕ್ ಎಲೋಶಿಯಸ್ಡ್ ಡಿಗ್ರಿ ಕಂಪ್ಲೀಟ್ ಮಾಂತ ಐದು ಬೊಕ್ಕ ಒಂದು ಎನ್ನ ಶಿಪ್ಪಿಂಗ್ ಫೀಲ್ಡ್ ಒಂಜಿ ಆಪರ್ಚುನಿಟಿ ತಿಕ್ಕನು ಅಂಚದು ಅಬ್ರಾಡ್ ಬಾಯ್ ಅಂಚದು ಅವಲೆ ಇತ್ತೆ ಅಲ್ಪ ಇತ್ತೆ ದುಂಬುದು ಕಾಲೇಜ್ ದಿನಾರ್ದು ಇಂಚಲ್ಲ ಸಿನಿಮಾ ಮನ್ಪಡು ಅನ್ಪಿನ ಒಂಜಿ ಒಂದು ಇತ್ತೇನು ಪ್ರೀತಿಲ ಇತ್ತೇನು ಮಾರಲ್ಲ ಇತ್ತೀನಿ ಸೊ ಐಕ್ ಆ ಟೈಮ್ ಪೂರ ನಮ್ಮ ಕೈಕರ್ ಪೂರ ಹಾಕದ ಸೊ ಆಯ್ಜಿ ಬಟ್ ಎಂಕುಲು ಆ ಟೈಮ್ ನಮ್ಮ ತುಳು ಸಿನಿಮಾಲ ಆತ ಇತ್ತೀಜಿ ಸೊ ನಾನೊಂಜಿ ಮಲ್ಲ ಪಂಡ ನಮ್ಮ ಈ ತುಳು ಡ್ರಾಮಾ ಓಬರ್ ಪಂಡ ಫಸ್ಟ್ ಶೋ ಏನೋ ಉಲ್ಲ ಅಂಚದ ಅವೇನೆ ನಾಟಕನ್ ಪೂರ ತೂದು ಈ ಸಿನಿಮಾ ರಂಗಡ್ಲ ಒಂಜಿ ತುಳು ಸಿನಿಮಾ ಬರೋಡು ಬಂದು ಬಾರಿ ಒಂಜಿ ಆಸೆ ಇತ್ತು ತುಳು ಸಿನಿಮಾಲಿ ಈತ ಮಲ್ಲ ಆವಡು ನಮ್ಮ ಬಂದು ಫೈನಲಿ ನಾನು ಎಬ್ರಾಡ್ ಪುನಗ ತುಳು ಸಿನಿಮಾ ಪೂರ ಬರ್ರೆ ಶುರು ಅಂಡು ಐ ಬೊಕ್ಕ ಎಂಚಲ ಅಲ್ಪಕುಲ್ ನಟನೆ ಅನ್ಪಾರ ಆಪೂಜ ಅನ್ಪಾರ ನೈಕ್ಯಾನ ಇನ್ನೇ ಓಕೆ ನನ್ನ ತುಳು ಸಿನಿಮಾನು ಪಿದೆ ಕನಕ ಪಿದೆ ಹೊರಡು ಕಾಂತ ಜನಕ್ಲೆ ತೂಪಾಗ ನನ್ನ ಅಂಚದೆ ಏನೋ ಒಂಚೂರು ಈ ನಮ್ಮ ಡಿಸ್ಟ್ರಿಬ್ಯೂಷನ್ ಒಂಜಿ ಟೀಮ್ ಪೂರ ಮಂತದು ಅಲ್ಪ ಸಿನಿಮಾನ್ ಪೂರ ರಿಲೀಸ್ ಮನ್ಪದು ಅಲ್ಪ ನಮ್ಮ ಯುನೋ ವಿ ಸ್ಟಾರ್ಟೆಡ್ ಟು ಪ್ರಮೋಟ್ ಅವರ್ ತುಳು ಸಿನಿಮಾಸ್ ತುಳು ಲ್ಯಾಂಗ್ವೇಜ್ ಎಂಚ ಉಂಡು ಬೇರೆ ಮಾರ್ಕೆಟ್ ತುಳು ಭಾಷೆಗೆ ತನ್ನ ತುಳು ಕಂಟೆಂಟ್ ಲೆಕ್ಕ ಅಲ್ಪದ ಸಪೋರ್ಟರ್ಸ್ ಎಂಚೊಲ್ಲೆ ನಮ್ಮ ತುಳುವೇರಲ್ಲ ಡೆಫಿನೆಟ್ಲಿ ಐ ಮೀನ್ ದೇ ಆರ್ ಐ ಮೀನ್ ವೆರಿ ಸಪೋರ್ಟಿವ್ ಟುವರ್ಡ್ಸ್ ಮೀ ಐ ಮೀನ್ ಐತ ವಾ ಸಿನಿಮಾ ಮನ್ಪುನಾಡಲ್ಲ ಅಲ್ಪದ ಏತ ಸಂಘ ಪೂರ ಉಂಡು ಅಲ್ಪದ ಜನಕುಲ್ಲೇರು ಪೂರಕುಲು ಐ ಮೀನ್ ಎಡ್ಡೆ ಒಂಜಿ ರಿಲೇಷನ್ಶಿಪ್ ಶೇರ್ ಮಾಡ್ತೊಂದುಲ್ಲೇರಂಡ ಸೊ ಐ ಮೀನ್ ಇತ್ತ ನಮ್ಮ ಲಾಸ್ಟ್ ಜೈಮ್ ಅಂತ ಪ್ರೀಮಿಯರ್ ಬಟ್ ಇತ್ತ ಸದ್ಯಗ್ ಗೊತ್ತುಂಡು ಜಿಸಿಸ್ ಅವಸ್ಥೆ ಸೊ ಮಲಮಲ್ಲ ಬರ್ಪಿನ ಸಿನಿಮಾ ಕನ್ನಡ ಸಿನಿಮಾ ಪೂರ ಪೋಸ್ಟ್ಪೋನ್ ಆತನು ಸೊ ಇತ್ತ ಸದ್ಯದ ಮಾರ್ಕೆಟ್ ನಮ್ಮ ತುಳು ಸಿನಿಮಾಗೆ ಸಾಧಾರಣ ಒಂಜಿ ಆಜಿ ತಿಂಗಳು ಮುಟ್ಟ ಹಿಂಗೆ ಡೌಟ್ ಆಪುಂಡು ಮಾರ್ಕೆಟ್ ಪಿದೆ ಅವ್ರದ್ದೇಟಿ ಸೊ ಇತ್ತ ತೂಡ್ ನೆಕ್ಸ್ಟ್ ದಾದ ಸೊ ನಮ್ಮ ತುಳುವೇರ್ನ ಕೈಟೆ ಉಪ್ಪುನಿ ಸೊ ಪಿದೆಯದು ಮಾರ್ಕೆಟ್ ಇತ್ತು ತುಳು ಪಿಕ್ಚರ್ಗೆ ಉಪ್ಪೊಂದು ಹಿಡ್ದು ಆ ಥರ ಬಟ್ ಎಂಕ್ ಬೇತೆ ಗೊತ್ತು ಜಾಣ ಬ್ಯಾರಿಂಡ್ ಏತ್ ಮಾಡಲ್ಲ ಪ್ರತಿ ತುಳುಯರ್ ನಕುಲು ಈವನ್ ಇಂಚೋಗ್ ಎಂಕುಲು ಜೈ ಮನ್ಪುನಲ್ಲ ಇಟ್ ವಾಸ್ ಅ ವೆರಿ ಸಕ್ಸಸ್ಫುಲ್ ಶೋ ಐ ಮೀನ್ ಯಾನು ಒಂಜಿ ವರ್ಷದ ಗ್ಯಾಪ್ ಬೊಕ್ಕ ಮಂತೀನಿ ದಾಯಪಣ ಯಾನು ಒಂಚೂರು ಪಿದೆ ಬೋದಿತ್ತೆ ಯಾನು ಸೌದಿಲ್ ಪೂರ ಇತ್ತೆ ಐಡ್ ಬೊಕ್ಕ ನಾನು ಒಂಜಿ ಕೂಡ ಸಿನಿಮಾ ಮನ್ಪುಗ ಒಂಜಿ ವರ್ಷ ಬುಡ್ದು ಬನ್ನಲ್ಲ ಯುನೋ ಇಟ್ ವಾಸ್ ಯುನೋ ಟ್ರೆಮೆಂಡಸ್ ಸಪೋರ್ಟ್ ಫ್ರಮ್ ಆಲ್ ದ ತುಳುವರ್ಸ್ ಓವರ್ ದೇರ್ ಅತ್ತೆ ಒಂಜಿ ಗ್ಯಾಪ್ ಅಂಡಲ್ಲ ಲೈಕ್ ಆತ ಒಂದಿತ್ತಿರ್ ಬಣ್ಣ ದುಮ್ಮುದೊಂಜಿ ಆ ಕನೆಕ್ಷನ್ ಇತ್ತನದೆ ಅವೇ ಬಣ್ಣದ ಅಪ್ರಾಕ್ಸಿಮೇಟ್ಲಿ ಒಂಜಿ 1.5 year ಆಯ್ಬೊಕ್ಕ ಮಂತಿ ನಾನು ಬಟ್ ಸ್ಟಿಲ್ ಇಟ್ ವಾಸ್ ಯೂಸ್ ಸಕ್ಸಸ್ ಸೊ ಇರ್ ಗಿರ್ಗಿಟ್ ನಮಕ್ ಅಂತರ ಸಿನಿಮಾ ಇಂಡಸ್ಟ್ರಿಗೆ ಬರ್ತಾರೆ ಆಸ್ ಆ್ಯಕ್ಟರ್ ಅದು ಸೊ ಜನಕ್ಲೆಗ್ ಒಂಜಿ ಆಶ್ಚರ್ಯ ಉಂಡು ಮೇರ್ ಏರ್ನ ಗರಡಿ ಹಿಡ್ದು ಬೈದಿನಿ
ಪಂಡ ಹೆಚ್ಚಿನ ಕಲಾವಿದರು ರಂಗಭೂಮಿದ ಬ್ಯಾಕ್ಗ್ರೌಂಡ್ ಬತ್ತಿಪ್ಪೇರು ಈಜಿಂದ ಅಕ್ಕನ ಫ್ಯಾಮಿಲಿ ಬ್ಯಾಕ್ಗ್ರೌಂಡ್ ಸಿನಿಮಾ ರಂಗದ ದೇರ್ನಂಡಲ್ಲ ಒಪ್ಪುಂಡು. ಸೊ ಏರಿ ರೋಷನ್ ಎಂಚೆ ಈತ ತಯಾರಾದು ಬತ್ತೀರು ಲೈಕ್ ಇರೇನೊಂಜಿ ಆ ಸ್ಕ್ರೀನ್ ಹಿಡು ತೂನಾಗ ಸುಮಾರು ಜನ ಪಂಡಿರು ಒಂಜಿ ಭಯಂಕರ ನುರಿತ ಕಲಾವಿದರ್ಲಕ ತೋಜೊಂದುಲಿರ ಪರ್ಫಾರ್ಮೆನ್ಸ್ ಅಗ್ರೆಸಿವ್ನೆಸ್ ಅದಿಪಡಿ ಒಂಜಿ ರಗ್ಗಡ್ ವಿಲನ್ ಆ ಟೈಟಲ್ ಜನಕ್ಕಲು ಕೊರಿಯರ್. ಸೊ ಎಂಚ ತಯಾರಿ ಮಂತಾರೆ ಆಸ್ ಆ್ಯಕ್ಟಿಂಗ್ ಫೀಲ್ಡ್ಗೆ ಎಂಟ್ರಿ ಆನಾಗ ಸುರುಕಾದ ಸಿನಿಮಾ ರಂಗ ಬರ್ಪುನ ಅಂದು ಬತ್ತೆ ಪಂಡ ಅವೇ ಪಂಡದು ಒಂಜಿ ಆಪರ್ಚುನಿಟಿ ತಿಕ್ಕೊಂಡು ಬತ್ತ ಮಂತೆ ಆಣೆ ನನಗೆ ಎಂದೈನಿ ಆ ಒಂಜಿ ಎನ್ನ ರೋಲುಡು ಏನೋ ಒಂಜಿ ಎಕ್ಸೆಪ್ಟ್ ಮಾಡ್ತೀನಿ ಏನೋ ತುಳು ತಕೊಲು ಖಂಡಿತ. ಸೊ ಅವು ಐ ಕ್ಯಾನ್ ಏಪಲ ಥ್ಯಾಂಕ್ಫುಲ್. ಸೊ ಅವು ಒಂಜಿ ಅವಳಿಗೆ ಎಂದೈನಿ ನನ್ನಲ್ಲ ಸಿನಿಮಾ ಮನ್ಪುಗ ಆ್ಯಕ್ಟ್ ಮನ್ಪೋಡು ಅನ್ಪಿನ ಒಂಜಿ ಇಚ್ಛೆ ಇತ್ತ ಏಪಲ ಉಪ್ಪುಂಡು. ಸೊ ತೂಕ ಎಂಚ ಬಂದಿತ್ತು ಅವು ಇತ್ತ ಏನು ಪಂಡದು ಇತ್ತ ನಮ್ಮ 90ml ಬರೋದು ಐಡ್ಬೇಕು ನೆಕ್ಸ್ಟ್ ಅರ್ಜುನ್ ಕಾಪಿ ಕಾರ್ಡ್ನೊಟ್ಟಿಗೆ ಟಾಸ್ ಇಡ್ಲ ಮಂತೊಂದುಲ್ಲ. ಸೊ ತೂಕ ನನಗೆ ಗೊತ್ತು ಎಂಚ ಬಂದು ಒಂದುವೇ ಪಂಡ ಒಂದೊಂದು ಜಸ್ಟ್ ಏನು ಪ್ಯಾಷನ್ ಅದೀಪಿನ್ ಪ್ರೊಫೆಷನ್ ಅದಿ ಒಂದಿಜ್ಜಿ. ಸೊ ನನ್ನ ತೂಕ ಫ್ಯೂಚರ್ಡ್ ಅದು ಆಪುಂಡು ಬಂದು ಪಣ ಟ್ರೈನಿಂಗ್ಸ್ ಅಂಚದಲ್ಲ ಇದೊಂದರಿ ಆ್ಯಕ್ಟಿಂಗ್ ಕ್ಲಾಸಸ್ ಪೂರ ಒಂಚೂರು ಪೋತೆ ಬಟ್ ಕಲಾವಿದೆ ಇನ್ನು ಎವ್ರಿ ಡೇ ಒಂಕ್ಲೆ ಕಲಾವಿದನಕ್ಲೆ ಒಂಜಿ ದಾದನ ಕಲ್ಪಿರ್ನೇ ತಿಕ್ಕೊಂಡು. ಸೊ ನಮ್ಮ ಏತು ಕಲ್ತ ಅದು ಕಮ್ಮಿ. ಸೊ ನನಗೆ ಗೊತ್ತು ಜಂಚವ ನಮ್ಮ ತೂಕದ ಅದ ಬಂದು ಆಯ್ಪಂಡ ಪ್ರತಿ ನಮ್ಮ ಸಿನಿಮಾ ಮನ್ಪುನ್ಲ ಒಂದು ಎಕ್ಸ್ಪೀರಿಯನ್ಸ್ ಓಕೆ ನಮಗೆ ಅದು ಬಂದ ಕಂಟಿನ್ಯೂಸ್ ಮುಳ್ಳ ಸಿನಿಮಾ ಪೂಜೆ ಇದು ಒಂಜಿ ಸಿನಿಮಾ ಅಂತ ಒಂಜಿ ಗ್ಯಾಪ್ ತಿಕ್ಕೊಂಡು ಆ ಗ್ಯಾಪ್ ಇಡ್ದು ಕೂಡ ಒಂಜಿ ಲಾಂಗ್ ಗ್ಯಾಪ್ ತಿಕ್ಕೊಂಡು ನಮ್ಮದಲ್ಲ ಅದೆಲ್ಲ ಬಿಸಿ ಆರ್ಟಿಸ್ಟ್ ಅದು ಕರೆಕ್ಟ್ ಹಿರಿಯ ಕಲಾವಿದರ ಲೆಕ್ಕ ಪೂರ ಅಕ್ಕಳು ಪೂರ ಕಂಟಿನ್ಯೂಸ್ ಐಟೇ 24 hours ಉಪ್ಪುನಕಲು ನಮ್ಮ ಪೂರ ಒಂಜಿ ಗ್ಯಾಪ್ ತಿಕ್ಕದು ಮನ್ಪುನಕಲು. ಸೊ ಆಲ್ವೇಸ್ ಇಟ್ಸ್ ಅ ಚಾಲೆಂಜಿಂಗ್ ಅಂಚ ಅವಳ ತುಳು ಇಂಡಸ್ಟ್ರಿಡ್ ಒಕ್ಕ ತುಳುನಾಡು ಪೂರ ಒಂಚೂರು ಪಂಡ ಕಂಟಿನ್ಯೂಸ್ ನಮ್ಮ ಮೂವಿ ಇಜ್ಜ ಅಂದ ನಮಕ್ ಒಂಜಿ ಈತ ಏತು ಒಂಜಿ ತುಳು ಇತ್ತೆ ಕಂಟಿನ್ಯೂಸ್ ಬರೋದುಂಡು ಬಟ್ ನಮಕ್ಲ ಅಂಚಿಂದ ರೋಲ್ ಆಫರ್ಸ್ ಪೂರ ತಿಕ್ಕೊಳ್ಳೋದೆ. ಎಸ್ ಸೊ 2016 ಬಡೀರು ಸಿನಿಮಾ ಇಂಡಸ್ಟ್ರಿಗೆ ಬರ್ಪಾರು ಏರ್ಲ ಎನ್ನದು ಪೈರು ರೂಪೇಶನ ಲೈಫ್ ಈ ಲೆವೆಲ್ಡ್ ಟರ್ನ್ ಆಪುಂಡು ಗಿರ್ಗಿಟ್ ಪನ್ಪಿನಂಚಿನ ಸಿನಿಮಾ ಆತ್ಮಲ್ಲ ಒಂಜಿ ಮೈಲ್ ಸ್ಟೋನ್ ಆಪುಂಡು ಪಂಡದೊಂದು ಯಾನ ಮಸ್ತ್ ಸಲ ಪಂತಿನುಂಡು. ಲಾಕ್ಡೌನ್ ಪನ್ಪುನ ಒಂಜಿ ವಿಷಯ ಬರ್ಪುಜಿಂದ ಅಂಡ ಗಿರ್ಗಿಟ್ ಪಿಕ್ಚರ್ ಥಿಯೇಟರಿಕಲಿ 1 year ರನ್ ಆತು. ಲಾಕ್ಡೌನ್ ಹೊಡ್ದು ಆತ್ರ 215 ದಿನ ಆನಾಗ ಸಿನಿಮಾ ಥಿಯೇಟರ್ಡ್ ಇಂಚನೆ ದೆಪ್ಪೋಡಾಯಿನ ಪರಿಸ್ಥಿತಿ ಬರ್ತದೆ ಥಿಯೇಟರ್ಸ್ ಪೂರ ಕ್ಲೋಸ್ ಆಯ್ನ ಹಿಡ್ದಾದ್ರ. ಸೊ 19 ಮುಟ್ಟ ರೋಷನ್ ಶೆಟ್ರು ಓಲಿತ್ತೇರು ದಾಯಿಗೆ ಸಿನಿಮಾಗೆ ಬತ್ತುಜೇರು ಆಫರ್ಸ್ ಕಮ್ಮಿ ಆದಿತ್ತಂಡ ಅತ್ತು ಸಿನಿಮಾ ರಂಗಡ್ದು ಒಂಚೂರು ದೂರ ಇತ್ತಾರ ದಾಯಿಗೆ ಅವು ಅಂಚದಲ್ಲಿ ಇತ್ತು ಯಾನ್ ಪಂಡದ ಆಫರ್ಸ್ ಬೈದುಂಡು ಬತ್ತಿತ್ತುಂಡು ಆಫರ್ಸ್ ಪೂರ ಬಟ್ ಏತು ಬಂಡಲ್ಲ ಯಾನು ಒಂಚೂರು ಎನ್ನ ಬೇಲೆಡ್ ಪೂರ ಒಂಚೂರು ಬ್ಯುಸಿ ಮತ್ತು ಕಾನ್ಸಂಟ್ರೇಟ್ ಮಂತೊಂದಿತ್ತು ಜಾನು ದಾಯ ಪಂಡ ಅವೇನು ಪಂಡದೆ ನಮಕ್ ಎಂಡ್ ಆಫ್ ದ ಡೇ ನಮ್ಮ ಕರ್ಮಭೂಮಿ ಬ್ಯಾರೇನು ಆಂಡ ಇಚ್ಚೋಗಿತ್ತದಾದ ಅನ್ಪಂಡ ಒಂಚೂರು ನಮಕ್ ನಮ್ಮನೆ ಒಂಜಿ ಎಲ್ಲಿಯ ಕಾರ್ಬಾರ್ ಪೂರ ಸ್ಟಾರ್ಟ್ ಮಂದ ಸೊ ಎಂಕ್ಲೆ ಒಂಜಿ ಫ್ರೀಡಮ್ ಪನ್ಪಿನೊಂಡು ಸೊ ಬತ್ತು ಪೋಲಿ ಏಪಲ ಇದು ಊರುಡು ಎಲ್ಲ ಮಸ್ತ್ ಟೈಮ್ ಹೊಡೆದು ಎಂಚ ಅಂಚದ ಸಿನಿಮಾಗೆ ಟೈಮ್ ಕೊರಲಿ ಎಂಕ್ಲೆ ಆಂಡ ಸಿನಿಮಾಡಿ ಏಪಲ ದಾಲ ಆಪರ್ಚುನಿಟಿ ಬತ್ತನ ಯಾನು ನೋ ಪನ್ಪನೆ ಅವಲ ಎನ್ನ ತುಳು ಭಾಷೆಗೆ ಬೊಕ್ಕ ನನ್ನ ತೂಕ ದಾದ ಬಂದು ನಾನು ಅವೇ ಪಂಡದೆ 90ml ಗಿರ್ಗಿಟ್ ಐಬೋಕೈತೆ 90ml ಐ ಮೀನ್ ಗ್ಯಾಪ್ ಆಫ್ ಅರೌಂಡ್ 6 years ಇದು ನೆಕ್ಸ್ಟ್ ಇತ್ತ ಐಡ್ಬೇಕ ಅರ್ಜುನಕ್ಲ ಟಾಸ್ ತಿಕ್ಕೊಂಡು ಇದು ನೆಕ್ಸ್ಟ್ ಗೊತ್ತು ಜಾಂಡ ಏತ್ ಹೆಂಗೆ ಆಪರ್ಚುನಿಟಿ ತಿಕ್ಕು ನಾನು ಮನ್ಪ ಎಸ್ ಇತ್ತ ಇರಾಗ ಗಿರ್ಗಿಟ್ ಹಿಡಿದು ಬೊಕ್ಕ ಬತ್ತಿನ ಅಂಚಿನ ಸಕ್ಸಸ್ ಅಪ್ರಿಸಿಯೇಷನ್ ರೆಕಗ್ನೈಸೇಷನ್ ಎಂಚ ಇತ್ತಂಡು ಜನಕ್ಕಲು ಕೊರೋನಾ ಅಂಚಿನ ಇರೇನು ಅವು ಆ್ಯಕ್ಚುಲಿ ಯುನೋ ಅವು ಹೆಂಗೆ ಗೊತ್ತು ದಯಪಂಡ ಜನಕ್ಕೂ ಏನೇನು ಎಕ್ಸೆಪ್ಟ್ ಮಂತೇರಿ ದಯಪಂಡ ಓಡಿಕೊಂಡ ಜನಕ್ಕಳು ಗುರ್ತ ತಿಕ್ಕೊಂತ ಜನಕ್ಕಳು ಈವನ್ ಇತ್ತೆಲ್ಲ ಈವನ್ ಇತ್ತೆಲ್ಲ ಹೋಯಿ ವರಲ್ಲ ಅಂಚನೆ ನಾನು ಅಲ್ಪ ಉಪ್ಪುನ ಜನಕ್ಕಳು ಬತ್ತು ಪಾತೀರಿ ಜನಕ್ಕಳು ಗುರ್ತ ತಿಕ್ಕೊಂಡು ಐ ಮೀನ್ ಅವು ಆಲೆ ಕಡೆ ಒಂಜಿ ಅವು ಮಲ್ಲ ಒಂಜಿ ವೇವೇ ಕ್ರಿಯೇಟ್ ಮಂತುಂಡು. ಸೊ ಆಸ್ ಐ ಟೋಲ್ಡ್ ಯು ಲೈಕ್ ಒಂಜಿ ಆಪರ್ಚುನಿಟಿ ಕೊರಿಯರು ರೂಪೇಶ್ ಐತೊಟ್ಟಿಗೆ ನಮ್ಮ ಸಿನಿಮಾಗೆ ಎಂದಿನ ಪ್ರತಿ ಕ್ಯಾರೆಕ್ಟರ್ಗೆ ಎಂದಿಂಡು ಐಟ್ ಎನ್ನ ರೋಲ್ನ ಎಕ್ಸೆಪ್ಟ್ ಮಂತೇರಿ. ಸೊ ಐ ಆಮ್ ರಿಯಲಿ ಹ್ಯಾಪಿ ಅವು ಒಂಜಿ ಖುಷಿಟೆ ಎಂಕು ಆಂಡ್ಗೆ ನನ್ನ ಸಿನಿಮಾ ಮನ್ಪೋಡು ನಮ್ಮ. ಸೊ ಇತ್ತೆ ಆಜಿ ವರ್ಷದ ಬೊಕ್ಕ ಬರಂದುಲ್ಲರು 90ml ಟೈಟಲ್ ಕೇರ್ನ ತಕ್ಷಣ ನಮಕೊಂಜಿ ಡ್ರಿಂಕ್ಸ್ ದನ ಅತ್ತಂಡ ಒಂಜಿ ಮಿಲಿಲೀಟರ್ ಲೈಕ್ ml ಪಂಡ ಮಿಲಿಲೀಟರ್ ಐಟ್ ಒಂಜಿ ಡ್ರಿಂಕ್ಸ್ ದ ಪುದರ್ಲ ಉಂಡು ಅತ್ತನ ನಮ್ಮ ಎಂಚ ಎನ್ನು ಅಂಚ ಪುದರ್ ಪಂಡ ಈತ 90ml ನಮ್ಮ ಸಿನಿಮಾ ಜನಕ್ಕುಲ್ ದಾಯ್ ತೂಪಿನ್ ಎಂಡ್ ಆಫ್ ದ ಡೇ ಇಟ್ಸ್ ಅನ್ ಎಂಟರ್ಟೈನ್ಮೆಂಟ್ ಅದೇ ಬಟ್ ವಿ ಹ್ಯಾಡ್ ಮೇಡ್ ಶೂರ್ ಕೆ ಸಿನಿಮಾಡ್ ಅಂಚದಲ್ಲ ಹಾಳ್ ಆಪಿಲೆಕ್ಕ ಇದನ್ನ ಒಂಜಿ ನೆಗೆಟಿವ್ ಮೆಸೇಜ್ ಅಂಚ ಪುರದ ಆಲೇಜ್. ಸೊ ತುಳು ಪ್ರೇಕ್ಷಕರಿಡಾನ್ಕೆ ಏನು ಒಂಜೆ ತುಳು ಕಲಾಭಿಮಾನಕ್ಲಡಕ್ಕೆ ಏನು ಒಂಜೆ ದಯಮಂತದ್ದು 90ml ಬಂದು ನೆಗೆಟಿವ್ ದಯ ಬಂದು ಒಂಜಿ ಕೆಲವು ಜನ ಪಂಡೇರ್ನೆ. ಸೊ ಅವು ಇತ್ತ ಅವು ಒಂಜಿ ಡೈರೆಕ್ಟರ್ನ ಮೈಂಡ್ ಸೆಟ್ ಅರ್ನ ಎಂಚ ಸ್ಟೋರಿ ಉಂಡ ಅರ್ನ ಒಂಜಿ ಎಂಚಿನ ವಿಷನ್ ಉಂಡ ಬೇಸ್ಡ್ ಆನ್ ದ್ಯಾಟ್ ಆರು ಒಂಜಿ ಆ 90ml ಬಂದು ಪುದರ್ದಿತ್ತೇರು ಬಟ್ ಡೆಫಿನೆಟ್ಲಿ ಆರು ಪುದರ್ದಿತ್ತೇರು ಐಕಾರ್ ಎಡ್ಡೆ ಜಸ್ಟಿಸ್ ಮಂದೆ. ಸೊ ಸಿನಿಮಾ ಪ್ರತಿ ಜನಕ್ಕೂ ಬತ್ತು ತೂಡು
ತೂದೆ ಬೊಕ ಪನ್ಪೆರೆ ಒಂದು ದಾದ ಮಾರೆ ಎಂಕುಲು ಎನ್ನಿನಿ ಬೇತೇನೆ ಒಂದು ಸಿನಿಮಾನೇ ಬೇತೇನೆ ಸೊ ಡೋಂಟ್ ಗೋ ಫಾರ್ ದ ನೇಮ್ ಆಕ್ಚುಲಿ ಅರ್ಥ ಆಗವೆ ಸೊ ಈ ಗ್ಯಾಪ್ ಆದಿತ್ತನಂತೆ 6 years ದ ಅವು ಆಯ್ನ ಹಿಡ್ದಾಗ 90ml ಓಕೆ ಮನ್ಪೆರೆ ಅಂಚಿನ ದಾದ ಆತ ಸ್ಟ್ರಾಂಗ್ ರೀಸನ್ ಅಂದ ಅಂಚತ್ ಎನ್ನ ಬೊಕ ರಂಜಿತ್ನ ಒಂಜಿ ರಿಲೇಶನ್ಶಿಪ್ ಹೆಡ್ ಎತ್ತುಂಡು ಡೈರೆಕ್ಟರ್ನ ಸೊ ಎಂಕುಲು ತಿಕ್ಕೊಂದಿತ್ತ ಪಾತೆರ್ದಿತ್ತ ಬೊಕ ಆರೆ ಪಂಡೆ ಬ್ರೋ ಇಂಚ ಆರು ಒಂದು ಕೆಲ ವರ್ಷದ ದುಂಪು ಅಂತೇರಿ ನಾನು ಓಕೆ ಬ್ರೋ ಮನ್ಪುಗ ಓಕೆ ಎಂಕೊಂದಿನ ಕಾಲ್ ಮಂತ್ ಪಂಡೇರು ಅವೇ ಟೈಮ್ ನಾನು ಊರುಗ್ಲ ಬರ್ಪುನಿಟ್ಟಿತ್ತ ಅವನೇನು ಪಂಡೆ ಬ್ರೋ ಇಂಚ ಉಂಡು ನಮ್ಮ ಶೂಟಿಗೆ ಈತ ಜತ್ತೊಂದುಲ್ಲ ಇಂಚ ಈ ರೋಲ್ ಮನ್ಪೊಡು ಬಂದು ಸೊ ನಾನು ಓಕೆ ಬಂಡೆ ಮನ್ಪುಗ ಬಂದು ಅಂಚದು 90ml ಅದು ಒಂದು ಬನ್ನಲ್ಲಿ ನಾನು ಪಂಡದೆ ಎಂಕೊಂಚೂರು ಇತ್ತ ಫ್ರೀಡಮ್ ಇತ್ತುಂಡು ಟೈಮ್ ಇತ್ತುಂಡು ಅಂಚನೆ ಅರ್ಜುನ್ಲ ಟಾಸ್ ದ ಸ್ಕ್ರಿಪ್ಟ್ ಬತ್ತೊಂದು ಅರ್ಜುನ್ ಆಲ್ಸೋ ಸ್ಟೆಲಿಂಗ್ ಬ್ರೋ ಇಂಚೆಂಚ್ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಸೊ ಮನ್ಪೋರ ಅಂದು ಏನು ಪಂಡೆ ಓಕೆ ಬ್ರೋ ಮನ್ಪೋರ ಬಂದು ಸೊ ಡೆಫಿನೆಟ್ಲಿ ಎಡ್ಡೆ ಕ್ಯಾರೆಕ್ಟರ್ ಎಡ್ಡೆ ರೋಲ್ ಎಡ್ಡೆ ಟೀಮ್ ತಿಕ್ಕನ ನಮ್ಮ ದಾಯ ಮನ್ಪರವಲ್ಲಿ ಸಿನಿಮಾ ನಿಜವಾದ ಇದು 90ml ಟೀಸರ್ ಬಿಡುಗಡೆ ಅಂಡ್ ಫಸ್ಟ್ ಸಾಂಗ್ ಬಿಡುಗಡೆ ಅಂಡ್ ಟೈಟಲ್ ಒಂದು ಏನಪ್ಪಾಗ ನಮ್ಮ ಒಂಜಿ ಎಕ್ಸ್ಪೆಕ್ಟ್ ಮಂತಿ ಪೂಜೆ ಕಂಟೆಂಟ್ ಎಂಚೊಪ್ಪು ಒಂದು ಅಂಡ್ ಕಂಟೆಂಟ್ ದ ಕ್ವಾಲಿಟಿ ಮೇಕಿಂಗ್ ಸ್ಟೈಲ್ ಡೈರೆಕ್ಷನ್ ಅತನ ಬುಡ್ತಿನಂಚಿನ ಕಂಟೆಂಟ್ ಒಂಜಿ ಪಾಸಿಟಿವ್ ಒಂದು ಉಂಡು ವಿಶೇಷತೆ ಉಂಡು ದೇಬಣ್ಣ ನಾನು ರೀಸೆಂಟ್ಲಿ ಒಂಜಿ ಸಂದರ್ಶನ ಎಲ್ಲ ಪಂಡೆ ನನ್ನ ಇತ್ತ 2025 ಬೊಕ್ಕ ಲೈಕ್ ಲಾಸ್ಟ್ ಇಯರ್ ಹಿಡ್ದು ಬರಂದೊಪ್ಪುನ ಪಿಕ್ಚರ್ ಒಂಜಿ ಅಸಲು ಉಂಡು ಎಲ್ಲೆಲ್ಲ ಪಿಕ್ಚರ್ ಇತ್ತು ದುಂಬುದಲ್ಲಕ ತಪ್ಪುಲು ಕಮ್ಮಿ ಇಲ್ಲ ಹೊಸತನ್ನ ಎಕ್ಸ್ಪ್ಲೋರ್ ಮನ್ಪುನಂಚಿನ ವಿಶೇಷತೆ ಹೊಂದಿನಂಚಿನ ಅತ್ತನ್ನ ದಾದನಲು ಒಂಜಿ ಸ್ಪೆಷಲ್ ಪನೋಡು ನಮ್ಮ ಒಯ್ಕುಲ ಭಾಷೆ ಕಮ್ಮಿ ಇಜ್ಜ ನಮ್ಮಲ್ಲೊಂದು ಸ್ಟೆಪ್ ಎದುರು ಪೋವೊಂದುಲ್ಲ ಪನ್ಪುನಂಚಿನ ಸಂದೇಶ ಕೊರ್ಪುನಂಚಿನ ಬಜೆಟ್ ವೈಸ್ ಆದಿಪ್ಪಡು ಮೇಕಿಂಗ್ ವೈಸ್ ಆದಿಪ್ಪಡು ಕಂಟೆಂಟ್ ಓರಿಯೆಂಟೆಡ್ ಆದಿಪ್ಪಡು ಸ್ಪೆಷಲ್ ಸಿನಿಮಾಲ್ ಬರೋಂದುಂಡು ಈರೆಗ್ 90ml ಒಂಜಿ ಸ್ಕ್ರಿಪ್ಟ್ ಬತ್ತದು ನರೇಟ್ ಮನ್ಪುನಾಗ ಆತನ ಐತ ಕತೆ ಕೇನ್ನಾಗ ಈರೆಗ್ ಆ್ಯಸ್ ಅ ಡಿಸ್ಟ್ರಿಬ್ಯೂಟರ್ಲಂದು ಪಿದೇವ್ರದ ಆ್ಯಸ್ ಅ ಆ್ಯಕ್ಟರ್ಲಂದು ಕೇನ್ನಾಗ ಇರೆಗ್ ದಾದ ವಿಶೇಷತೆ ಎನ್ನಿಸುಂಡು ಇಡೇ ಮುಟ್ಟ ಬೈದಿನ ಕಂಟೆಂಟ್ ಹಿಡಿದು 90ml ಏತ್ ಡಿಫ್ರೆಂಟ್ ಉಂಡು ಎಂಚಿನ ತುರೆ ಪ್ರತಿ ಕಂಟೆಂಟ್ ಒಂಜಿ ಕಲಾವಿದರಿಗೆ ಅಕ್ಲೆ ಪನ್ನಾಗ ಅಕ್ಲೆಗೆ ಒಂಜಿ ರೋಲ್ ಮಹತ್ವ ಉಪ್ಪುಂಡು ಐಡು ಅರ್ಥನದೆ ಆಂಡ ಎಂಕ್ ಈ ಸ್ಟೋರಿಡ್ ಒಂಜಿ ಎಡ್ಡೆ ಮೆಸೇಜ್ ಉಂಡು ಲಾಸ್ಟ್ ಆ್ಯಂಡ್ ಆ್ಯಸ್ ಐ ಟೋಲ್ಡ್ ಯು ಇಟ್ಸ್ ನಾಟ್ ಓನ್ಲಿ ಅಬೌಟ್ ಡ್ರಿಂಕ್ಸ್ ಆ ಜನಕ್ಕಳು ಬತ್ತು ತೂವೋಡು ಸಿನಿಮಾ ಸೊ ಡೆಫಿನೆಟ್ಲಿ ನಾನು ಪನ್ಪದೆ ಸಿನಿಮಾ ಬತ್ತು ತೂಯಿ ಬಕ್ಕ ಜನಕ್ಲೆಗೆ ಈ ಸಿನಿಮಾ ಗ್ಯಾರಂಟಿ ಲೈಕ್ ಆಪುಂಡು ಸೊ ಇತ್ತೆ ನಮ್ಮ ತುಯರ ಪಂಡು ಇರು ಪಂಡರ್ ನಮ್ಮ ಟೀಮ್ ಬಟ್ ಇಟ್ ವಾಸ್ ಅ ವೆರಿ ಸ್ಮಾಲ್ ಟೀಮ್ ಬಟ್ ಒಂಜಿ ಅಕ್ಲ ಹಾರ್ಡ್ ವರ್ಕ್ ಡೆಡಿಕೇಶನ್ ಐಟ್ ಆವಡ್ ನಮ್ಮ ರಂಜಿತ್ನ ಹಾರ್ಡ್ ವರ್ಕ್ ನಿಜ ಹ್ಯಾಟ್ಸ್ ಆಫ್ ಪಂಡ ಆತು ಭಂಗ ಬತ್ತದ ಆ ಸಿನಿಮಾನ ಇತ್ತೆ ಅವೇ ಪಂಡದೆ ಎಂಡ್ ಆಫ್ ದ ಡೇ ನಮ್ಮ ತುಳು ಸಿನಿಮಾ ಆಡು ಅವು ಸಿನಿಮಾ ಅಲ್ಲ ಗೆಂದು ನೆಂಚ ಪ್ರಮೋಷನ್ ದಟ್ಟು ಇತ್ತೆ ನಮ್ಮ ಇತ ಒಂದು ಮನ್ಪುನ ನಮ್ಮ ಉದ್ದೇಶದ ಅವೇ ಅನ್ಪನ್ಪಿಂದ ಪಂಡ ಸಿನಿಮಾ ಬತ್ತು ತೂವಾಡು ಜನಕುಲು ಪಂಡ ಕಂಟೆಂಟ್ ಇಟ್ಸ್ ರಿಯಲಿ ನೈಸ್ ಸೊ ಬತ್ತು ತೂವಾಡು ಜನಕುಲು ದೆನ್ ವಿಲ್ ಸೇ ಆಯ್ತು ಅದು ಬಂದು ಸೊ ಈ ಇರೆಗ್ ಗಿರ್ಗಿಟ್ ಬನ್ನಾಗ ಒಂಜಿ ಸ್ಕ್ರೀನ್ ಇಡಿರೆಗ್ ಒಂಜಿ ಮೆಗ್ದಿ ದಿಕ್ಕಿಯರು ರುಹಾನಿ ಅಪಗಾರನ ಬೋದರ ಶಿಲ್ಪ ಆದಿತ್ತಂಡು ಈ ಸಿನಿಮಾಡ್ಲ ಇತ್ತ ಆರ್ಲ ಬಹುಶಃ ಆಜಿ ವರ್ಷದ ಬೊಕ್ಕ ಈ ಸಿನಿಮಾದ ಮುಖಾಂತರನೇ ಕಮ್ಬ್ಯಾಕ್ ಇರ್ನಲ್ಲ ಕಮ್ಬ್ಯಾಕ್ ಆ ಒಂಜಿ ಕಾಂಬಿನೇಷನ್ ನಿಕಲು 19 ಐನ್ ಹಿಡ್ದು ಬೊಕ್ಕಲ ಟಚ್ಡ್ ಇತ್ತಾರ ಲೈಕ್ ಏನ್ ಮೂರ್ತದಾನಿ ತೂಯ ಒಂಜಿ ಆ ಬಾಂಡಿಂಗ್ ಬತ್ತದ ಒಂಜಿ ಅಣ್ಣೆ ಪನ್ಪುನಂಚಿನ ಒಂಜಿ ರೆಸ್ಪೆಕ್ಟ್ ಆದಿಪ್ಪಡು ಬತ್ತದ ಪಾತೆರ್ನ ಒಂಜಿ ಖುಷಿ ಎಂಜಾಯ್ಮೆಂಟ್ ಅವನಿಗೆ ರಿಯಲ್ ಲೈಫ್ ಮೆಗ್ದಿ ದಿಕ್ಕಿಲ್ಲ ಐ ಮೀನ್ ಆಫ್ ಸ್ಕ್ರೀನ್ ಲಾಲ್ ಮೆಗ್ದಿ ಲೆಕ್ಕನೆ ಆತಲ್ಲಮ್ಮ ಅಂಚನೆ ಅಣ್ಣ ಆಲ್ ಅಣ್ಣನೇ ಬನ್ಪಿನಿ ಅನ್ಸದು ಈ ಸಿನಿಮಾಡ್ಲ ಆಲ್ ಬಟ್ ಇತ್ತ ಬೇತೇನೆ ಕ್ಯಾರೆಕ್ಟರ್ ಶಿ ಈಸ್ ಡೂಯಿಂಗ್ ಸಮಥಿಂಗ್ ಎಲ್ಸ್ ನೆಟ್ ಸೊ ಅವೇ ಏನ್ ಪನ್ಪ ಅವೇ ನಂಗೆ ರಿವೀಲ್ ಮನ್ಪರ ಬುಜಿ ವಾಟ್ ಶಿ ಈಸ್ ಡೂಯಿಂಗ್ ಅಂದು ಬಟ್ ಅಲ್ಲ ರೋಲ್ ನೆಟ್ ಮಸ್ತ್ ಎಡ್ಡ ಉಂಡು ಐ ಮೀನ್ ಪ್ರತಿ ಕ್ಯಾರೆಕ್ಟರ್ ಹ್ಯಾಸ್ ಮೇಡ್ ಅ ಜಸ್ಟಿಸ್ ಅದು ತುಯರ ಪಂಡ ನಮ್ಮ ರುವಾನಿನ ನೆಟ್ ಪಂಡ ಇರೆಗ್ ಆರು ಎನ್ನ ಅಲ್ಲ ಎಂಚ ಪಂಡ ಒಂದು ವಾಯಿನ್ ಬಂದು ವೈಬ್ ಶೂಟಿಂಗ್ ಜಾಗದ ಅವಪುರ ಇಟ್ ವಾಸ್ ವೆರಿ ನೈಸ್ ಐ ಮೀನ್ ವಿ ಶೇರ್ ದ ಸೇಮ್ ಬಾಂಡ್ ಆ್ಯಂಡ್ ಆಲವೇ ಅಲ್ಲ ಸೀರಿಯಲ್ ಪೂರ ಬ್ಯಾಂಗ್ಳೂರ್ ಪೂರ ಬಿಸಿ ಇತ್ತನಲ್ಲ ಅಲ್ಲಿ ಬತ್ತದ ಮುಲ್ಪ ಟೈಮ್ ಕೊರೋದು ಇತ್ತಲ್ಲಿ ಸೊ ಅಲ್ಲಿ ಎಡ್ಡೆ ಆತನ ರೋಲ್ ಪೂರ ನೆಟ್ ಸೊ ಪ್ರತಿ ಕ್ಯಾರೆಕ್ಟರ್ ಎಡ್ಡೆ ಜಸ್ಟಿಸ್ ಮಂದೆ ಸೊ ಬತ್ತ ತೂಂಡ ಪೂರಕ್ಲೆ ಗೊತ್ತಾಗ್ಬಿಟ್ಟು ಸಿನಿಮಾ ನಮ್ಮ ಡೈರೆಕ್ಟರ್ನ ಬಗ್ಗೆ ದಾದ ಮನ್ಪರ್ ಫಸ್ಟ್ ಟೈಮ್ ಅವ್ರ ಡೈರೆಕ್ಷನ್ ಮಂತೊಂದು ಪುನು ನೆರೆದು ತುಂಬು ಸೂರಜ್ ಶೆಟ್ಟಿ ನೊಟ್ಟಿಗೆ ಒಂಜಿ ರಡ್ಡು ಪಿಕ್ಚರ್ ಅಸಿಸ್ಟೆಂಟ್ ಅಸೋಸಿಯೇಟ್ ಆದಾರ ವರ್ಕ್ ಮಂತದೇರು ಸೊ ಫಸ್ಟ್ ಡೈರೆಕ್ಷನ್ ಅಂದು ಬರಿಯರ್ ನನಗೆ ಎಂಚ ಸೆಟ್ಟಡ್ ಎಂಚ ಎತ್ತಿರು ಲೈಕ್ ಹೊಸಬೇರ್ ಲೆಕ್ಕ ಬಿಹೇವ್ ಇತ್ತನೆ ಎಕ್ಸ್ಪೀರಿಯನ್ಸ್ ಪರ್ಸನ್ ಲೆಕ್ಕ ಎತ್ತಿರು ಬಾರಿ ಕೂಲ್ ಮೈಂಡೆಡ್ ಡೈರೆಕ್ಟರ್ ವೆರಿ ನೈಸ್ ವೆರಿ ಕೋಆಪರೇಟಿವ್ ವೆರಿ ಸಪೋರ್ಟಿವ್ ಪಂಡ ಅರ್ನ ಅವೇ ಪಂಡದೆ ಅರ್ನ ಒಂಜಿ ಪ್ರತಿ ಜಂತ ಅಕ್ಲ ಸಿನಿಮಾ ಅಕ್ಲ ಬಾಲೆ ಎತ್ತಿಲಾಗೈತೆ ಸೊ ನೆಕ್ಕಿತ ಪಾಪ ಮಸ್ತ್ ಹಾರ್ಡ್ ವರ್ಕ್ ಮಂತೊಂದುಲ್ಲೇರಿ ಆ್ಯಸ್ ಅ ಟೀಮ್ ನಮ್ಮ ಮೀಟಿಂಗ್ ಮನ್ಪುವ ಕಾಲ್ ಮನ್ಪೇರು ಡಿಸ್ಕಸ್ ಮನ್ಪುವ
ಸೊ ಅರ್ನಲ್ಲ ಡೈರೆಕ್ಷನ್ ಪಾರ್ಟ್ ಪ್ಯೂರ್ ಪೋಂಡ ಬಾರಿ ಎಡ್ಡೆ ಮಂದಿ ಇರ್ಪೋ ಹೊಸಬೀರ್ ಬಂದು ಇತ್ತೆ ಗೊತ್ತಾವಂದಿ ಸಿನಿಮಾ ತೂನೇರೆ ಗೊತ್ತಾವು ಬಟ್ ಅರ್ನನ ಒಂಜಿ ಎಡ್ಡೆ ಟೀಮ್ ಉಂಡು ಒಂಜಿ ಕೇರಳದ ಒಂಜಿ ಟೀಮ್ ಉಂಡು DOP ನಾಕ್ಲ ಪೂರ ಸೊ ಅಕ್ಲು ಪೂರ ಬಾರಿ ಎಡ್ಡೆ ಮಂದಿ ಇರು ವರ್ಕ್ ವಿಷನ್ ನಿಜ ಎಡ್ಡೆ ಈ ರೀತಿ ಪಂಡರ್ ಅದೇ ಒಂಜಿ ಸಿನಿಮಾ ತೂನಾಗ ದಾಯ ಪಂಡ ಮಸ್ತ್ ಜನ ಇಂಕ ಅವೇ ಪಂಡ ಟೀಸರ್ ಗೊತ್ತಾವ ಒಂಜಿ ಬ್ರೋ ಇಂಚ ತೂರ ಮಲಯಾಳಂ ಮೂಯ್ತು ಇಲ್ಲ ಕಾಪುಂಡು ಬಂದು ಸೊ ಅಂಚಿಂದ ಪೂರ ಒಂಜಿ ಟಚ್ ಕೊಡುದು ಸಿನಿಮಾ ಮಂದಿರ್ ಸೊ ಇಟ್ಸ್ ಅ ವೆರಿ ಸಿಂಪಲ್ ಆ್ಯಂಡ್ ಜನಕ್ಕಳು ತೂದು ಅವೇನು ಅಪ್ರಿಷಿಯೇಟ್ ಮಾಡ್ಕೊಂಡು ಅಂಚಿಂದ ಸ್ಕ್ರಿಪ್ಟ್ ಸೊ ಪೂರಕ್ಲು ಬರ್ತದೆ ಸಿನಿಮಾ ತೂವಾಡು ಒಕ್ಕ ತೂಕ ನಮ್ಮ ದಾದವನ್ ಸೊ 90ml ನಮ್ಮ ಪಾತೆರೊಂದುಲ್ಲ ವಿನೀತ್ ಒಂಜಿ ಪ್ರಾಮಿಸಿಂಗ್ ಹೀರೋ ತುಳುಟು ರಾಜ್ ಸೌಂಡ್ಸ್ ಮಂತೀರಿ 100 days ಜಾಸ್ತಿ ರನ್ ಆಂಡು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಮಂತೀರಿ 150 days ರನ್ ಆಂಡು ಸೊ ಅರ್ನೊಟ್ಟಿಗೆ ಅದಿಪ್ಪಡು ಅವ್ರ ಅತ್ತಂದೇನೆ ಇತ್ತೆ ಟ್ರೆಂಡಿಂಗ್ ಉಡುಪುನಂಚಿನ ಕಲಾವಿದರು ಪುಷ್ಪರಾಜ್ ಬೊಳ್ಳಾರ್ ಅದಿಪಾಡು ಪ್ರಕಾಶ್ ತುಮಿನಾಡ್ ಅದಿಪಾಡು ದೀಪಕ್ ರೈ ಪಾಣಾಜೆ ಅದಿಪಾಡು ಜನಕ್ಕೂ ಆಲ್ರೆಡಿ ಇತ್ತು ಸೂಪ್ರಮ್ ಸೋಪಂಡ ಆಲ್ರ ಇಂಡಿಯಡ್ ಅಕಲ್ನ ಪುದರ್ ಏರಿಯಾಗ್ಲ ಗೊತ್ತಿಜ್ಜಿ ಅಕಲ್ನ ಫೇಸ್ ಗೊತ್ತಿಜ್ಜಿ ಅಂತ ಫನಿಯರ್ ಸಾಧ್ಯ ಆತ ಪಾಪ್ಯುಲಾರಿಟಿ ಆ ಒಂಜಿ ಇಡೀ ತಂಡ ಈ ಸಿನಿಮಾಡು ಉಂಡು ಆ ಒಂಜಿ ಪ್ಲಸ್ ಪಾಯಿಂಟ್ ಅದೇ ಆತ ಸ್ಟ್ರಾಂಗ್ ಆರ್ಟಿಸ್ಟ್ ನಾಕನ ಒಂದು ಉಪ್ಪುನ ಎಸ್ ಇವಾಗ ಈ ಕಲಾವಿದರ್ನಕ್ಲೊಟ್ಟಿಗೆ ಬಹುಶಃ ಎನ್ನ ಭಾಗ್ಯ ಪನೋಲಿ ದಯಪಂಡ ಈತ ಮೇರಿನ ನಮ್ಮ ಮುಲ್ಪದ ಹಾಸ್ಯ ದಿಗ್ಗಜರ್ನಕ್ಲು ಏರಿತ್ತೀರು ನಮ್ಮ ಅರವಿಂದ್ ಮಕ್ಕಳೊಟ್ಟಿಗೆ ಬರೋನ್ ಬೇಲೆ ಮಂದ ಬಟ್ ಮಕ್ಕಳೊಟ್ಟಿಗೆ ಒಂಜಿ ಬೇಲೆ ಈ ದೀಪಕನ್ನೋಡು ಪುಷ್ಪನೋಡು ಮಕ್ಕಳೊಟ್ಟಿಗೆ ಬರೋ ಬೇಲೆ ಒಂದೊಂದು ಬೇತನ ಎಕ್ಸ್ಪೀರಿಯನ್ಸ್ ಇತ್ತಂಡು ಡೆಫಿನೆಟ್ಲಿ ವೆರಿ ಗುಡ್ ಸೋಲ್ ವೆರಿ ನೈಸ್ ಪೀಪಲ್ ಗಮತಾನ್ ಭಾರಿ ಗಮತಾನ್ ಸೆಟ್ಟೆಡ್ ನಮ್ಮ ಕೆಲವು ಸತಿ ಒಂದು ನಮ್ಮ ಮೂವಿ ಪೂರ ಆಯ್ಬೋಕ ನಮ್ಮ ಕುಲ್ದು ಮಸ್ತ್ ಪಾತೆರೊಂದಿತ್ತ ಜೋಕ್ಸ್ ಪೂರ ಕ್ರ್ಯಾಕ್ ಮಂತೊಂದಿರ್ತೀರಿ ಸೊ ನಮ್ಮೊಂಜಿ ವಿ ಹ್ಯಾಡ್ ಅ ವೆರಿ ಗುಡ್ ಟೈಮ್ ಸಿನಿಮಾದ ಶೂಟ್ ಆಯ್ಬೇಕಲ್ಲ ನಡು ಬ್ರೇಕ್ ತಿಕ್ಕನಲ್ಲ ನಾವು ಮಸ್ತ್ ಕುಲ್ ಒಂದು ಪಾತೆರೊಂದಿತ್ತ ಅಂಚ ಅಕ್ಲೆಲ್ಲ ಪೂರ ತುಳು ಸಿನಿಮಾದ ಬಗ್ಗೆ ಅಕ್ಲ ವಿಷನ್ಸ್ ಅವಡು ಅಕ್ಲ ಕಾಂಟ್ರಿಬ್ಯೂಷನ್ ಅವಡು ಈ ತುಳು ಇಂಡಸ್ಟ್ರಿಗೆ ಬಾರಿ ಮಲ್ಲ ಮಟ್ಟುಡು ದಯಪಂಡ ಇತ ಸೂಫ್ರಮ್ ಸೋ ಅಂಚಿಂದ ಸಿನಿಮಾ ಅಂತದ್ದು ಇತ ವರ್ಲ್ಡ್ ವೈಡ್ ಅಕ್ಲು ಒಂಜಿ ಪರಿಚಿತರ ನಮ್ಮ ಅವೇ ಪಂಡತೆ ನಮ್ಮ ಭಾಗ್ಯ ಬನೋಲಿ ನಮಕ್ ಆ ಟೈಮ್ ಗೊತ್ತಿತ್ತಿಜೆ ಶೂಟ್ ಟೈಮಡು ಒಂದು ಮಲ್ಲ ಬಂದು ಸೊ ಅವು ಪೂರ ಒಂಜಿ ಆಡೆಡ್ ಅಡ್ವಾಂಟೇಜ್ ಬಟ್ ಅಕ್ಲ ಕ್ಯಾರೆಕ್ಟರ್ ಇಲ್ಲ ದೇ ಮೇಡ್ ಅ ವೆರಿ ಗುಡ್ ಜಸ್ಟಿಸ್ ಸೊ ಜನಕ್ಲೆ ಮಾತು ದಯಪಂಡ ಅಕ್ಲ ಒಂಜಿ ಹೀರೋ ಲೆಕ್ಕನಿ ಈ ಸಿನಿಮಾ ಕರೆಕ್ಟ್ ಸೊ ಇತ್ತ ಕಲಾ ಇತ್ತಂಜಿ ಆ್ಯಕ್ಟಿಂಗ್ ಜಂಪ್ ಬರತ್ತೆ ಲೈಕ್ ಪ್ರತಿ ಕಾಡೆಟ್ಲ ದಾದಾಂಡಲ ಒಂಜಿ ಕಲ್ಪೇರು ಒಪ್ಪುಂಡು ಒಂದು ಪನ್ಪೇರು ಸೊ ಎಕ್ಸ್ಪೀರಿಯನ್ಸ್ ಆ್ಯಕ್ಟರ್ಸ್ನ ಕುಲ್ ತಿಕ್ಕಿನ ಜಾಗೇಡು ಇರೇಗ್ ದಾದ ಕಲ್ಪೇರೆ ತಿಕ್ಕಂಡು ಈ ಸಿನಿಮಾಡು ಆ್ಯಕ್ಟರ್ಸ್ನೊಟ್ಟಿಗೆ ಅದ ಬಾಂಡಿಂಗ್ ಅತನ ಆ್ಯಕ್ಟಿಂಗ್ದ ಬಗ್ಗೆ ಅದನ್ನ ಸ್ಕಿಲ್ಸ್ ಆದಿಪ್ಪಡು ಪಾಯಿಂಟ್ಸ್ ಆದಿಪ್ಪಡು ಅಕುಲ್ ದಾದ ಪಂಡೇರೆ ದಾದ ಚೇಂಜಸ್ದ ಬಗ್ಗೆ ಅತಂಡ ಒಂಜಿ ಒಂದು ಪನ್ಪೇರತೆ ಜೆಲ್ಲ ಪಿನಂಚಿನ ಈರ್ ಇನ್ನೇನು ಇಂಚ ಪನ್ಲೆ ಯಾನ್ ಇಂಚ ದೇತೊನ್ವೆ ಆವು ಪೂರ ಮಟ್ಟಡ್ ಯಾನ್ ಪಂಡ್ರೆ ಪೋಣೆ ವಿನೀತ್ ಪನೊಂದಿತ್ತೇರು ಮಸ್ತ್ ಬೊಕ್ಕ ಯಾನ್ ಪಂಡೇತ ಆ್ಯಕ್ಟಿಂಗ್ ಪನ್ಪೇರು ನಮ್ಮ ಪ್ರತಿ ಹಂತ ಸ್ಟೇಜ್ ಇಡ್ಲ ನಮ್ಮ ಕಲ್ತೊಂದೆ ಪೋ ನಮ್ಮ ಇದೆ ಒಂಜಿ ಸೀನ್ ಬಂದಾಗ ವಿನೀತ್ ಹೆಂಗೆ ಗೈಡ್ ಮಂತೇರು ಸ್ಪೆಷಲಿ ನವೀನನ್ನೇ ಮಸ್ತ್ ಗೈಡ್ ಮಂದೇರಿ ಇಂಕೆ ಅಂಚದು ನವೀನನ್ನೊಟ್ಟಿಗೆ ಗಮ್ಮತ್ ಆಪುಂಡು ಜಾಲಿ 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 ಜನ ಅಂಚ ಕತೆ ಕುಲ್ಲ ಮಸ್ತ್ ಬರೋಂದು ಅಂಜಿ ಪೂರ ಮುಕ್ಕಲ್ ದಕ್ಕುನ ಅವು ಪೂರ ಗಮ್ಮತ್ ಆಗೊಂದಿತ್ತು ನಾನು ಬಟ್ ಅವೇ ರಂಜಿತ್ ಯಾನ್ ಪಂಡೆ ಅದೇ ಬಾರಿ ಒಂಜಿ ಕೂಲ್ ಮೈಂಡೆಡ್ ಸೊ ಆರು ಪ್ರತಿ ನೆಕ್ ಸ್ಕ್ರಿಪ್ಟ್ದ ಎಂಚಿನ ನಮ್ಮ ಒಂದಿತ್ತು ಆರು ಮಂತ್ ತೂಪದ ಎಂಕೆ ಗೈಡ್ ಮಂತೊಂದಿತ್ತೇರಿ ಓಕೆ ಸೊ ಆ್ಯಂಡ್ ಆಸ್ ಐ ಟೋಲ್ಡ್ ಯು ಯಾನ್ ಪಂಡೆ ಅದೇ ನಮ್ಮ ಈ ಗ್ಯಾಪ್ ಆಂಡ್ 6 years ಆಯ್ಬೋಕ ಸೊ ಏಪಲ್ ನಮ್ಮ ಕ್ಯಾಮರಾನೇ ಫೇಸ್ ಮಾಡ್ಪೋ ಸೊ ಒಂಚೂರು ಇನಿಷಿಯಲ್ ಅದು ನಮಕೊಂಚೂರು ಗ್ಲಿಚ್ ಉಪ್ಪುಂಡೆ ಸೊ ಅವೇನು ಪೂರ ದೂರ ಅಂತದ್ದು ಮಕ್ಕಳು ಪೂರ ಸಪೋರ್ಟ್ ಬಂದಿರು ನಮ್ಮ ಪೂರ ಕಲಾವಿದರು ಪೂರ ಡೇ 1 ನೆನಪುಂಡ ಡೇ 1 ಇತ್ತ ಮಸ್ತ್ ಇದು ಲಾಸ್ಟ್ 6 years ಗ್ಯಾಪ್ ಆಂಡತೆ ಬತ್ತಿನ ಫಸ್ಟ್ ಡೇ ತಾನಿ ಎಂಚ ಇತ್ತಂಡ ಸೆಟ್ಟೆಡ್ ಬಂಡದು ಮೂರ್ತ ನಮ್ಮ ಶರವ್ ಟೆಂಪಲ್ ಡಾಯಿನಿ ಮೂರ್ತ ಶರವ್ ಟೆಂಪಲ್ ಡಾಯಿನಿ ಬೊಕ್ಕ ಶೂಟ್ ದ ಪನ್ಪಿನೇರಿ ಶೂಟ್ ದ ಫಸ್ಟ್ ಡೇ ಅಕುಲು ಕ್ಲೈಮ್ಯಾಕ್ಸ್ ಎತ್ತಿತ್ತೇರಿ ಡೈರೆಕ್ಟ್ ಕ್ಲೈಮ್ಯಾಕ್ಸ್ ಎತ್ತಿತ್ತೇರಿ ಅಂಚದು ಒಂಜಿ ಎಂಜಿನ ಅನ್ಪಿನಿ ಒಂಜಿ ರೇಂಜ್ಡ್ ನಮ್ಮ ಶೂಟ್ ಮಾಡ್ಪೋಡಿತ್ತಂడి ಸೊ ಯಾನ್ ಆ ಮೂಡು ಪೋದು ಬೊಕ್ಕ ಸೆಟಲ್ ಮೂಡು ಬರೋಡಿತ್ತನು ಕೆಲವು ಸತಿ ಸೊ ಬಟ್ ಇಟ್ ವಾಸ್ ವೆರಿ ಈಸಿ ಫಾರ್ ಮಿ ಬಿಕಾಸ್ ಯಾನ್ ಆ ಸಿನಿಮಾಡು ವಿಲನ್ ಐನೇಟ್ ಎಂಕ್ ಅವೇ ಮೂಡು ಪೋಡು ಅಂಚನೆ ಒಂಚೂರು ಗೈಡ್ ಪೂರ ಮಂತದ್ದು ರಂಜಿತ್ ಪೂರ ಒಂಚೂರು ಟ್ರೈನ್ ಮಾಡ್ತೀರಿ ಸೊ ಇಟ್ ವಾಸ್ ವೆರಿ ನೈಸ್ ಎಕ್ಸ್ಪೀರಿಯನ್ಸ್ ವಿನೀತ್ ನೊಟ್ಟಿಲ್ಲ ಅಂಚನೆ ವಿನೀತ್ ಈತ್ ಸಿನಿಮಾ ಆಯ್ನಿಟ್ಟು ಯಾನ್ 90ml ಸಿನಿಮಾ ತುಯ್ಯ ಆಂಡ್ ಈತ್ ಸಿನಿಮಾ ಆಯ್ನಿಟ್ಟು ವಿನೀತ್ನ ಕ್ಯಾರೆಕ್ಟರ್ ಪರ್ಸ್ನಲ್ ಅದು ಯಾನ್ ಇಂದಕ್ ಪಂಪಿನ್ಗೆ ಯಾರೇನೋ ಫ್ರೆಂಡ್ ಬಂದು ಆರು ನೆಟ್ ಬಾರಿ ಎಡ್ಡೆ ಮಂದೆ ಭಾರಿ ಶೋಕ್ ಮಂದೆ ಭಾರಿ ಶೋಕ್ ಮಂದೆ ಈತ ಆರಂಜಿ ದಿನ ಪಕ್ಕ ಕಮರ್ಷಿಯಲ್ ಸಿನಿಮಾ ಲೆಕ್ಕ ನಮ್ಮ ಈ ರಾಜ್ ಸೌಂಡ್ ನಮ್ಮ ಮಿಡಲ್ ಕ್ಲಾಸ್ ಕಾಮಿಡಿ ವಿತ್ ಮಾಸ್ ಫ್ಯಾಮಿಲಿ ಓರಿಯೆಂಟೆಡ್ ಬಾರಿ ಎಡ್ಡೆ ಮಂದೆ ಡಿಫ್ರೆಂಟ್ ಜನಕ್ಲೇನು ಲಾಸ್ಟ್ ಬುಲಿಪರ್ಲ ಬುಲ್ಪಾಯಿರ್ ಬಣ್ಣ ಆತ ಎಡ್ಡೆ ಮಂದೆ
ಇದು ಎಂಕ್ಲೆಗ್ಲ ನಿಖಲ್ನ ಟೀಸರ್ ಸಾಂಗ್ಸ್ ಬರೋ ಬತ್ತಿದಿನ ಆತ್ರೆ ನನ್ನಲ್ಲ ನೆತ್ತೊಲ್ಲ ಇದಾದೊಂಡು ಪನ್ಪುನ ಕ್ಯೂರಿಯಾಸಿಟಿ ಎಂಕ್ಲೆ ನನ್ನಲ್ಲಿ ಅರ್ಥ ಆಗ್ತಿದ್ದೆ ಇರ್ಲ ಕೆಲವು ವಿಷಯ ಎಂಕ್ ಇರ್ ಬಿಡ್ಪದು ಒಂದೊಂದು ಇಜ್ಜಾರು ಅವನಿಗೆ ಕ್ಯೂರಿಯಾಸಿಟಿ ಬಿಲ್ಡ್ ಆತನ ಲೈಕ್ ಇತ್ತ ಇರೇನೇ ಲಾಸ್ಟ್ ಪಿಕ್ಚರ್ ಹಿಡಿದು ಏನಪ್ಪ ಇರ್ ವಿಲನ್ ಆದಿತ್ತಾರೆ ರೂಪೇಶ್ ಹೀರೋ ಆದಿತ್ಯರು ಇರ್ನ ಮೆಗ್ದಿ ರುಹಾನಿ ಆದಿತ್ಯರು ಸೊ ಒಂದು ವಾ ಕ್ಯಾಟಗರಿ ಸಿನಿಮಾ ಮಾಸ ಸಸ್ಪೆನ್ಸ್ ಥ್ರಿಲ್ಲರ್ ಕಾಮಿಡಿಯಾ ಅತ್ತಂಡ ಸಬ್ಜೆಕ್ಟ್ ಓರಿಯೆಂಟೆಡ್ ಫ್ಯಾಮಿಲಿ ಒಂಜಿ ಫೀಲ್ ಗುಡ್ ಸಿನಿಮಾ ಒಂದು ಪನೊಲಿ ಓಕೆ ಸೊ ಮಲಯಾಳಿ ಒಂದು ಪಂಡರೆ ಒಂಜಿ ನ್ಯಾಚುರಲ್ ದೆಂಚೇರಿಗೆ ತೂಪರ್ ಆ ನೆಟ್ ಅಂಚೆನೆದೇ ಇದ್ರು ಸೊ ಇಟ್ಸ್ ಅ ಫೀಲ್ ಗುಡ್ ಸಿನಿಮಾ ಡೆಫಿನೆಟ್ಲಿ ಸ್ಟೋರಿ ಈಸ್ ವೆರಿ ನೈಸ್ ಅಂಚನೆ ಒಂಜಿ ಏನು ಪಂಡದೆ ಈ ಡ್ರಿಂಕ್ಸ್ ಬಗ್ಗೆ ಪಂಡ 90ml ಪಂಡ ಒಂಜಿ ಐಟ್ ಡ್ರಿಂಕ್ಸ್ ಇನ್ವಾಲ್ಡ್ ಉಂಡು ಐತ ಒಟ್ಟಿಗೆನೆ ಐಟ್ ಮಸ್ತ್ ಕ್ಯಾರೆಕ್ಟರ್ಸ್ ಬರ್ಪುಂಡು ಮಸ್ತ್ ಸ್ಟೋರೀಸ್ ಉಂಡು ಮಸ್ತ್ ಮೆಸೇಜಸ್ ಉಂಡು ಸೊ ಪೂರಕ್ಲು ಬತ್ತು ತೂಪಿನಂಚಿನ ಸಿನಿಮಾ ಸೊ ರೋಷನ್ ಶೆಟ್ಟರ್ನ ಆ್ಯಕ್ಟಿಂಗ್ ಕೆರಿಯರ್ಗೆ ಏರ್ ಇನ್ಸ್ಪಿರೇಷನಲ್ ಆ್ಯಕ್ಟರ್ ಇರೇಗೆ ಲೈಕ್ ಎನಿ ಲ್ಯಾಂಗ್ವೇಜಸ್ ಈ ಏರ್ ನಂಡಲ್ಲ ಯಾನು ಒಂಜನ್ನ ಒಂದು ಏನು ಮೋಟಿವೇಶನ್ ದುಂಬುರ್ದಿಂಚ ಯಾನ್ ಕಮಲ್ ಹಾಸನ್ ಮಲ್ಲ ಫ್ಯಾನ್ ಉಲಗ ನಾರಾಯಣ್ ಎನ್ನ ಸದ್ಮಾ ಆರ್ನ ಮೂವಿ ಅಯ್ಯನ ಐತ್ ಅವೇನ್ ತೂದು ಬಿಕಾಸ್ ಯುನೋ ಆರು ಯಾನ್ ಒಂಜಿ ಇನ್ಸ್ಪಿರೇಷನ್ ಅರೇನ್ ತೂದು ಬೊಕ್ಕ ನಮ್ಮ ಮೇರು ಇರ್ಫಾನ್ ಖಾನ್ ಅಂದನ್ ಆರು ಮಾತ್ರ ಇಜ್ಜಿರಿತ್ತೆ ಬಾವು ಪೋಯಿರು ಸೊ ಅಕ್ಲ ಪೂರ ಒಂಜಿ ಆ್ಯಕ್ಟಿಂಗ್ ಪೂರ ಹಿಂಗೆ ಭಾರಿ ಖುಷಿ ಆಗ್ತದೆ ಬಟ್ ಇತ್ತದ ಇಂಚದೆಟ್ಟು ನಮ್ಮ ನೌಜುದ್ದೀನ್ ಸಿದ್ದಿಕಿ ಆರು ಅಂದ ಅವೇ ಒಂಜಿ ಅಕ್ಕಲ್ ಪಂಡ ಪೂರ ಪಂಡ ಅಕ್ಲೆಗೆ ಅಂಚಿಂದ ಅಪರ್ಚುನಿಟಿ ಉಂಡು ಮಾರ್ಕೆಟ್ ಆತ ವೈಡ್ ಉಂಡು ಸೊ ಅಂಡ್ ಅಕ್ಲ ಸಿನಿಮಾ ಪೂರ ಹಿಂಗೆ ಮಸ್ತ್ ಲೈಕ್ ಆಪುಂತು ರೀಸೆಂಟ್ಲಿ ಹೂ ಪಿಕ್ಚರ್ ತುಯ್ಯರ್ ರೀಸೆಂಟ್ಲಿ ನಾನು ಕೋಡೆದ್ವಿನಿ ದುರಂದರ್ ಎಂಚ ಎಟ್ಟ ಆತನು ದುರಂದರ್ ಭಾರಿ ಮಾಸ್ ಆ್ಯಕ್ಷನ್ ಪ್ಯಾಕ್ಡ್ ಅನ್ಸದು ದುರಂದರ್ ಫಸ್ಟ್ ಒಂಚೂರು ಎಂಕ ಲೈಕ್ ಆಂಡ್ ಸೆಕೆಂಡ್ ಮಸ್ತ್ ಲ್ಯಾಗ್ ಕೆಲವು ಸೀನ್ಸ್ ಪೂರ ಮಸ್ತ್ ಲ್ಯಾಗ್ ಅನ್ಬಂದು ಬಟ್ ಎಂಜಾಯ್ ಮಾಡ್ತಾರೆ ಮಸ್ತ್ ಲೆಂತಿ ಮೂವಿ ಅದೇ ಒಂದು 4 hours ಇತ್ತಣ 90ml ಟೀಸರ್ ಬೈದನ್ ಸಾಂಗ್ ಬೈದನ್ ಒಂಜಿ ಕ್ಯೂರಿಯಾಸಿಟಿ ಪಬ್ಲಿಸಿಟಿಲ ಸ್ಟಾರ್ಟ್ ಆತನು ಎಂಗ್ಲೆಗ್ಲ ಒಂಜಿ ಖುಷಿ ಒಂಜಿ ತಿಂಗಳು ಗ್ಯಾಪ್ ಆಂಡು ಮಾರೆ ಒಂಜಿಲ ತುಳು ಪಿಕ್ಚರ್ ಬಿಡುಗಡೆ ಆವೊಂದಿಜ್ಜಿ ಸೊ ಡಿಫ್ರೆಂಟ್ ದಾದನಲ್ಲ ಬೋರ್ಡು ಜನಕ್ಕುಲ್ಲಕ್ಕೆ ಏನಂದುಲ್ಲೇರು ಯುನಿಕ್ನೆಸ್ ಬೋರ್ಡು ಕಂಟೆಂಟ್ ವೈಸ್ ಕಾಲಿತ್ತ ಒಂಜೇ ಪ್ಯಾಟರ್ನ್ ಸಿನಿಮಾಲು ಬರೋಂತಿನ ಅಲ್ಪಾರ್ದು ಇತ್ತೆ ತಿರ್ಗಿದವರಕ್ಕದು ನಂಗೆ ಮಸ್ತ್ ಖುಷಿ ಆವೊಂದುಂಡು ಡಿಫ್ರೆಂಟ್ ಸಿನಿಮಾಲು ಬರೋಂದುಂಡು ಇರ್ನ ಒಂಜಿ ಕ್ಯೂರಿಯಾಸಿಟಿ ಇರುತ್ತೆ ಸಿನಿಮಾ ತೂತಾರೆ ಆ್ಯಸ್ ಅ ಕಲಾವಿದೆ ಅದು ಆಡಿಯನ್ಸ್ ಅದು ಆ ಬರೋದು ಪುನಃ ಪ್ರಚಾರ ಪುನಃ ರೀತಿ ಆದಿಪ್ಪಾಡು ಕಂಟೆಂಟ್ ಆದಿಪ್ಪಾಡು ಪೋಸ್ಟರ್ಸ್ ಆದಿಪ್ಪಾಡು ಇರಗೆ ಐತ ಮಿತ್ ಕ್ಯೂರಿಯಾಸಿಟಿ ಅವೇ ನಮ್ಮ ಟೀಮ್ ಡಿಸ್ಕಸ್ ಮಾಡ್ಕೊಂಡಾಗ ಎಂಕುಲ್ ಅವೇನೋ ಒಂಜಿ ಒಂದು ಮಂತ್ ಬಂಡ ದುರಂದ ಎಂಕ್ಲೆ ಕೆಲವು ಜನ ಪಂಡಿರು ನೀವು ದುರಂದದ ಟೈಮ್ ನೀವು ರಿಲೀಸ್ ಮಂತಂದುಲ್ಲಾರ ಮಾರೆ ಅದ ಗ್ಯಾಪ್ ದುರಂದರ್ ಇತ್ತ ಏಪ 19th ರಿಲೀಸ್ ಆಯ್ನದ ಗ್ಯಾಪ್ 10-15 ಡೇಸ್ ಉಂಡು ಬಟ್ ಎಂಕ್ಲದಾದೈತನ್ ಪಂಡ ಈತನ ಏಟೈತೆ ತುಳು ಸಿನಿಮಾ ಬರಂದೆ ಒಂಜರ ತಿಂಗಳು ಜಾಸ್ತಿ ಇದೆ ಡೆಫಿನೆಟ್ಲಿ ಈ ಕಂಟೆಂಟ್ ಸಿನಿಮಾ ಜನಕ್ಲೆ ಗ್ಯಾಂಡಿ ಲೈಕ್ ಆಪುಂಡು ಯಾನವೇ ಪಂಡ ಟೀಮ್ ನಮ್ಮ ಎಡ್ಡೆ ಪ್ರಮೋಷನ್ ಮನ್ಪುಗ ಕರೆಕ್ಟ್ ಐವಕ ಯುನೋ ನಮ್ಮ ಯುನೋ ಇಟ್ಸ್ ಅ ರೈಟ್ ಟೈಮ್ ಟು ರಿಲೀಸ್ ಅಂದ ನಿಜವಾದ ಆಪ್ಷನ್ಸ್ ಇತ್ತೆ ನಮ್ಮ ಥಿಯೇಟರ್ಗೆ ಪೋಪಂದ ಅಂಡ ರಡ್ಡೆರ್ದು ಮೂಜಿ ಪಿಕ್ಚರ್ಗೆ ಜನ ಇಲ್ಲಿರು ಒಂಜಿ ಆಡು 3 ಬಂದು ಮಲಯಾಳಂ ಒಂಜಿ ಲವ್ ಮಾಕ್ಟೇಲ್ ಬಂದ್ಪುನ ಸಿನಿಮಾ ಅವು ಬುಂಡ ದುರಂದರ್ ಬೇತ ಹೂ ಫಿಲ್ಮ್ಸ್ಗ್ಲ ಆತು ಮಲ್ಲ ರನ್ನಿಂಗ್ ದಾಲೇಜ್ ಜನಕ್ಕುಲು ಏನೋಡ ಪಂಡೇರು ಸಿನಿಮಾ ಇಜ್ಜೆ ಮಾರೆ ಆಪ್ಷನ್ ಪಂಡದು ಬೊಕ್ಕ ಈ ಸಿನಿಮಾ ನಮ್ಮ 90ml ಒಂದು ಖಾಲಿ ತುಳುವೇರಿಗೆ ಬಂದತ್ತು ಒಂದು ಆಪು ಪಂಡ ಪ್ರತಿ ಜನಕ್ಲೆ ಗೆಸ್ ಲ್ಯಾಂಗ್ವೇಜ್ ಒಂದು ಉಂಡು ಬಟ್ ಕುಲ್ದು ತೂಣಾಕ್ಲೆ ಅರ್ಥ ಆಪುಂಡು ಈ ಸಿನಿಮಾ ಅಂಡ್ ಆಯ್ತ ಮೆಸೇಜಸ್ ಆವಡು ಆಯ್ತು ಉಪ್ಪುನ ಒಂಜಿ ಪಂಚ್ ಲೈನ್ ಆವಡು ಕಾಮಿಡಿ ಆವಡು ಜನಕ್ಲೆ ಲೈಕ್ ಆಪುಂಡು ಸೊ ಅವೇನೊಂಜಿ ಎನ್ನದು ಏನೊಂದುಲ್ಲ ಈ ಸಿನಿಮಾನ ಎಡ್ಡೆ ಪ್ರಚಾರ ಮಂತುಂಡ ಜನಕ್ಕಲು ಗ್ಯಾರಂಟಿ ಈ ಸಿನಿಮಾನ ಲೈಕ್ ಮಾಡ್ಬೇಕು ಸೊ ಪ್ರತಿಯೊರಿ ಬಾಯ್ಸ್ ನಾಕಲ್ ಒಂಜಿ ಲೈಫ್ ಒಂಜಿ ಮಾಲದ ಒಂಜಿ ಸ್ಟೋರಿ ದಾದಲ್ಲ ಉಪ್ಪುಂಡೆ ಇರ್ ಕಥೆದಲ್ಲ ಬುರ್ದು ಗೊರಚಿ ಇರ್ನದಾದಲ್ಲ ಒಂಜಿ ಫನ್ನಿ ಎಲಿಮೆಂಟ್ಸ್ ಅಂಚಿನದಲ್ಲ ಉಂಡ ಕಾಲೇಜ್ ಡೇಸ್ ಫನ್ನಿ ಎಲಿಮೆಂಟ್ ಶೂಟ್ ಪೂರ ಇಂಚ ಅತ ರಿಯಲ್ ಲೈಫ್ ಅಂಚಿನ ಒಂಜಿ ಮಾಲ್ದದಲ್ಲ ಸ್ಟೋರಿ ಉಂಡ ಫ್ರೆಂಡ್ಸ್ ಮಸ್ತ್ ಉಂಡಿ ಒಂಜಿ ಎನಿ ಮೆಮೊರಿ ಸ್ಟೋರಿ ಅವು ಇರೇ ಬಂದು ಬರುತ್ತೆ ನಮ್ಮ ಡೈಲಿ ರಾತ್ರಿ ಬಂದಾಗ ಅಮ್ಮ ಕಾತೊಂದು ಉಪ್ಪುನ ಇತ್ತೆಲ್ಲ ಉಪ್ಪೇರು ಕೆಲವು ಕಾತೊಂದು ಉಪ್ಪೇರು ಇಂಬ ಪರ್ತನ ಪೂರ ಕೇನ್ನ ಅವು ಪೂರ ಒಂಜಿ ಕಾಲೇಜ್ ಟೈಮ್ ಪೂರ ಇತ್ತನ ಅದೇ ಅಂಜದವ್ರು ಆರು ಹೆಂಗೆ ನೆನೆಪುಂಡವ್ರು ಆರು ಯಾನ್ ಆರೇನ ಪನ್ನಕ್ಕೆ ಏನು ಆರು ಏನು ಆಂಟಿನ್ಲೆ ತಿತ್ತಿರೋರು ಇಲ್ಲ ಅಂಚದ್ದು ಯಾನ್ ಇಲ್ಲ ರಾತ್ರಿ ಬಾಕಿಲ್ಲೆ ಪುನಗ ಮೇರೆ ಆಂಟಿ ಕುಲು ಒಂದಿರು ಒಂಜಿ ಬಂಡ ಆರಂಜಿ ನಮ್ಮ ಒಂಜಿ ಆರಂಜಿ ಬಾಸ್ ಇತ್ತಿಲ್ಲಗ ಅಂಚದ ಆರು ಕುಲ್ದು ನಾನು ಮೇರ್ದಾನೆ ಹೊರನೆ ರಾತ್ರಿ ಬೈದಿನ ಒಕ್ಕ ರಾತ್ರಿ ದಾನೆ ಬೈದಿನಿ ಒಕ್ಕ ಕಾಲೇಜ್ ಇಂಚನೆ ಬತ್ತೀನಿ ಬಂಡಿರ ಮಕ್ಕಳ ಡಿಸ್ಕಷನ್ ಆತನ ಅರ್ಥಣದೆ ಎಂಬೆ ಪೂರ ಪರ್ದು ಆ ಟೈಮ್ ಪೊಪ್ಪ ಅಬ್ರಾಡ್ ಇತ್ತೇರು ಅಂಚದ ಏನು ರಾತ್ರಿ ಇಂಚೆ ಚೆತ್ತೊಂದು ಪುನಗ ಮೇರೆ ಆಂಟಿ ಮೆಲ್ಲ ಬತ್ತೇನೆ ಬಾಯಿ ಇಂಚ ಸ್ಮೆಲ್ ಮಾಡ್ಬಿಡು ಯಾಮೆಲ್ಲ ಇಂಚ ಜೊತೆಲ್ಲ ಅರ್ಧದ ಅಂಚೆ ಬರ ಕೆಲವು ಫನ್ನಿ ಎಲಿಮೆಂಟ್ ಪೂರ ಉಂಡು ಪೂರ ಫನ್ನಿ ಪಂಡ ಲೈಫ್ ಆತಿನ ಪೂರ
ಟೀಸರ್లో ಒಂಜಿ ಡೈಲಾಗ್ ಉಂಡೈತೆ ಅಡಿಕಾಕ್ ಓಪನ್ ಆಫುಜಿ ಬಂಡದು ಅಂಚಿನಲ್ಲ ಅವು ಪೂರ ಇರಿಗೆ ಕಾಮನ್ ಆತ ಇರಿಗೆ ನಮ್ಮ ದುಮ್ಮದಕ್ಲು ಪೂರ ಇಂಚನೆ ಅಡಿಕೆ ಹಾಕದೆ ಓಪನ್ ಮಾಡ್ಪುನು ನಿಜವಾದ ಬೂಚಿ ಟೈಟ್ ಉಂಡುಂದ ಅನ್ನ ಕೈ ಕುಪ್ಪಿನ್ಲ ದಡ್ಡೆ ತಂದು ಬಂದು ತಾಕತ್ ಬಜ್ಜಿ ಫೈರ್ ರಡ್ಡೆಲ್ಲ ಅದು ಬೇರೆ ಗೊತ್ತು ಎಂಕ್ಲೆ ಗೊತ್ತು ಎಂಕಲ್ ನಾರ್ಮಲ್ ಮಿತ್ತಡಿ ಓಪನ್ ಒಂದು ಪರೊಂದಿತ್ತು ಡ್ರಿಂಕ್ಸ್ ಬಂದ್ಮೇಲೆ ದಾದ ಬಣ್ಣ ಆಯಿಂದಲ ಈತ ಪ್ರತಿ ಏನೋ ಎಂಜಿನ ಅನ್ಪಿನ ಏಜ್ ದಕ್ಕಲು ಪ್ರತಿ ಏಜ್ ಬಂಡ 18+ ಆಯ್ಬೊಕ್ಕ ಕಾಲೇಜ್ ಡೇಸ್ ಇತ್ತ ಪೂರಕ್ಲ ಏನೋ ಒಂಜಿ ಎಂಜಾಯ್ಮೆಂಟಿಗೆ ಒಂಜಿ ಡ್ರಿಂಕ್ಸ್ ಪನ್ಪಿನ ಒಂಜಿ ಅವು ಇತ್ತ ಒಂಜಿ ಲೈಫ್ದ ಸೋಷಲ್ ನಮ್ಮ ಪಾಠೆ ಆತಂಡಿತ್ತೆ ಸೊ ಅವೇನು ಒಂಜಿ ಜನಕ್ಲೆಗೆ ಎಂಚ ತೂಪೋಡು ಐಟ್ ಉಪ್ಪುನ ಒಂಜಿ ಮೆಸೇಜಸ್ ಅವಡು ಐಟ್ ಎಡ್ಡೆ ಅವಡು ಐಟ್ ಹಾಳಾವಡು ಅವು ಪೂರ ಸಿನಿಮಾ ನಡಿ ಸಿನಿಮಾ ತೂಪದು ಸೊ ಜನಕ್ಕೂ ಪೂರ ಬತ್ತಿ ಸಿನಿಮಾ ತೂವೋಡು ತೂದು ಯಾನವೇ ಕೇನು ಒಂಜೆ ಪೂರಕ್ಲು ಬತ್ತು ಸಿನಿಮಾ ತೂಲೆ ನಮ್ಮ ಸಿನಿಮಾ ಸಪೋರ್ಟ್ ಮಾಡ್ಕೊಳ್ಳಿ ತೀರ್ ಮುರಣಿ ರೀಸೆಂಟ್ಲಿ ನಿಕ್ಲೆಗೆ ಒಂಜಿ ಶೋ ಪಾರ್ದಿತ್ತಿರದಾನೆ ಇರ್ತದೆ ತುಯ್ಯರಂತ ಬಂಡರತ್ತೆ ಇಜಿ ಶೋ ನಮ್ಮ ಪಾರ್ದಿಜ ಯಾನ್ ಪಂಡ ಪರ್ಸ್ನಲ್ ಅದು ಯಾನ್ ಪೋದು ಪಂಡ ರಂಜಿತ್ ಲೆತ್ತಿತ್ತೇರು ತುಯ್ಯರ ಅಂಚದು ಪಂಡ ಬಕ್ಕ ನಮ್ಮ ಸಿನಿಮಾ ನಮಕ್ಕೆ ಪಂಡ ಆಪುಜ ಅದೇ ಅಂಡ ಎಡ್ಡೆ ಮಂದಿರು ಸಿನಿಮಾ ಬಾರಿ ಎಡ್ಡೆ ಬೈದರು ಫಸ್ಟ್ ಟೈಮ್ ಮಂತಿನಕ್ಕೆಲ್ಲ ಕೊಂಡ ಎಂಚೋಣ್ ಇಜಿ ದಾಲ ಗೊತ್ತಾಗ ಯಾರು ಒಂಜಿ ಎಡ್ಡೆ ಸಿನಿಮಾ ಪಂಡ ಏರ್ಲ ಒಂಜಿ ಬತ್ತದ ಕುಲ್ಲುದೆ ಒಂದು ದಾದ ಸಿನಿಮಾ ಅಂಚ ಪನ್ಪುಜ ಗ್ಯಾರಂಟಿ ಪನ್ಪಿಲ್ಲ ಜನಕ್ಲಿಗೆ 100% ಪನ್ಪ ಈ ಸಿನಿಮಾ ಲೈಕ್ ಹಾಕೊಂಡು ಸೊ ಊರದ ದೊಂಬದ ಬಗ್ಗೆ ಬನ್ನಿ ಸುರು ಕಂಡಪಟ್ಟೆ ಬೇಗರೊಂದು ಯಾವ್ಲು ಎ ಸಿ ಇತ್ತಿನಾರು ಕಂಟಿನ್ಯೂಸ್ ಎ ಸಿ ಇತ್ತ ಮುಲ್ಪ ಬೆಚ್ಚಡಲೆ ಇತ್ತ ಇಂಟರ್ವ್ಯೂ ನಮ್ಮ ಈತ್ ಬರೋದು ಎತ್ತಂದಿಲ್ಲ ಉಳ್ಳಾಡಿ ಪೂರ ಚಂಡಿ ಆತಂಡಿ ಅಣ್ಣ ಮರ ಐತಿ ನಡೆದು ಬಚ್ಚ ಮರ ಐತಿನ ಐಕ್ಯ ಬನ್ನಿ ಮುಲ್ಪನೆ ಉಂತದ್ದು ಮನ್ಪುಗ ಸೊ ಬೆಚ್ಚ ಭಯಂಕರ ಬೆಚ್ಚ ಮಾರ ಮುಲ್ಪ ಅಂಡ ಮುಲ್ಪ ಇತ್ತ ಇರೆಗ ಒಂಜಿ ಎ ಸಿ ಇಲ್ಲ ಪ್ರತಿ ಜನ ಇಲ್ಲಡು ಉಂಡೆ ಯಾನ್ ಎ ಸಿ ಬಾಡು ಫೋನ್ ಹಿಡಿದು ಇದೇ ಜಪ್ಪನೆ ಎ ಸಿ ಉಲಾಯ್ಡೆ ಪುನ್ ಕುಲು ಒಂದು ಇನಿ ಒಂಚೂರು ಕಂಡವಟ ಬೆಚ್ಚ ಉಂಡು ಕಾಂಡೆ ಕಾಂಡೆನೆ ಅವಲ್ಲ ಕಾಂಡೆ ತೇತು ಎನ್ಮರೆ ಗಂಟೆದ ಕಾಂಡೆ ಶೂಟ್ ಮಂತಂದುಲ್ಲ ಇತ್ತನೆ ಇತ್ತು ಬೆಚ್ಚೋಣು ಈ ಬೆಚ್ಚಡ್ಲ ನಮ್ಮ ಶೂಟ್ ಮಂತಂದುಲ್ಲ ಅದು ಅವು ರಿಯಲಿ ಗ್ರೇಟ್ ಅದು ದಿನ ಎಲ್ಲ ಇಜ್ಜಿ ಬಿಡುಗಡೆಗೆ ದಿನ ಔಟ್ಡೋರ್ ಏರ್ ಶೂಟ್ ಮನ್ಪೇರು ಅಕ್ಲಿಗಿದೆ ಬಾರಿ ಚಾಲೆಂಜಿಂಗ್ ಈ ವೆದರ್ಗೆ ಮಾತ್ರ ಅವಲ ಬೇಲೆಲ್ಲ ಪೂರ ಮನ್ಪೇರದು ಈಗ ಅಂದಪ್ಪ ಪೂರ ಲೇಬರ್ಸ್ ನಕಲು ಪೂರ ಬೇಲೆ ಮನ್ಪನಕ್ಲೆ ಪೂರ ಬಾರಿ ಮಲ್ಲ ಚಾಲೆಂಜಿಂಗ್ ಈ ವೆದರ್ ಸ್ಪೆಷಲ್ ಈ ವರ್ಷನೇ ನಂದು ಇದು ಬೆಚ್ಚವೇ ಅದು ಇತ್ತೆ ಒಂಜಿ ಸತ್ಯ ಬನ್ನೋಡು ಬಂದ ನಾನು ಏನು ಎಕಡೆ ಒಂಜಿ ಡೈಲಾಗ್ ಬಂದ್ಪಿನಟ್ಟಿತ್ತೆ ನಮ್ಮ ಪಿರ ಒಂಜಿ ಮರ ಉಂಡತೆ ಒಂದು ಮರನ್ ನಮ್ಮನೆ ಬೀಜ ಪಾರ್ದು ಮಲ್ಲ ಮನ್ಪುಂದ ಅಂಡ 30-35 ವರ್ಷ ಬೋಡು ಅಂಡ ಕಡ್ಪೆರೆ 5 ದಿನ ಪರಿಸ್ಥಿತಿ ಆತಿನ ಈತಿ ನಮ್ಮ ಡೆವಲಪ್ಮೆಂಟ್ ಮನ್ಪನ ಪುದರಡು ಇತ್ತಿನ ಮರಕ್ಲೇನು ಪೂರ ಕರ್ತದ್ದು ಒಂಜಿ ಗಾಡಿಡ್ ಪೋಪತ್ತೆ 2 ವೀಲರ್ಡ್ ಒಂಜಿ ದೈ ಜೀರೆಗ್ ಒಂಜಿ ನಿರೆಲ್ ಗುಂತುಗ ಅಂದು ಬಣ್ಣ ನಮ್ಮಲ್ಲಿ ಶೂಟ್ ಮನ್ಪೇರೆ ನಮ್ಮ ಒಂದೇ ಜಾಗದಿಂದ ಆಗಿತ್ತು ನಿರೆಲ್ ಉಂಡು ಪೀಸ್ಫುಲ್ ಸೈಲೆನ್ಸ್ ಉಂಡು ಸೈಲೆನ್ಸ್ ಅಂದ ಅಯ್ಯೋ ನೆಟ್ ಒಂಜಿ ಅವಲ ಮನ್ಬೋದು ಪೂರ ಜನಕ್ಕೆ ಗಿಡ ಪೂರ ನಡಾಡ್ಬೋದು ನಾನು ರೋಷನ್ ನೇಚರ್ ಲವರ ಎಂಚ ಊರಿಗೆ ಬರ್ತನ ತೋಟಗೆ ಅಲ್ಲಿಗೆ ಬರೋ ಬೋಪಿನ ತೋಟಗೆ ಇಜ್ಜಿ ಅಂಡ ಎಂಕ್ ಅಂಚಿನ ಜಾಗ ಇಷ್ಟ ಕುಟುಂಬದಿಲ್ಲ ಬರೋ ಬೋಪಿನ ಒಂದು ಅಂಚೆ ಗ್ರೀನರಿ ಅಂಚೆ ಇಂಚೆ ಬರೋ ಐತೆ ಇಲ್ಲಡ್ ಬರೋ ಇಲ್ಲಿ ಪ್ಲಾಂಟೇಶನ್ ಅವು ಪೂರ ಮಂತೊಂದು ಪ್ಲಾನ್ ಅಂಡ ನಮ್ಮ ಇಲ್ಲಡ್ಲ ಜಾಗ ಇಜ್ಜಿ ಬಂಡ ಇರಗೆ ತೋಟ ಅಂಚೆ ಜಾಗ ಇಜ್ಜಿ ನಮ್ಮ ಮೂಲ ಬಿಜೆ ಇಡತೆ ಚಟ್ಟಿಡೆ ಬರೋ ಅನ್ಕೊಡು ಅನ್ನೋದು ಪ್ರೀತಿ ಉಂಟು ಪರಿಸರ ಸ್ನೇಹಿ ನನ್ನ ಅಮ್ಮಗ್ಲ ಮಸ್ತ್ ರೈಟ್ ನಮ್ಮ ದಾದನ ಮಂತೊಂದು ನಮ್ಮಲ್ಲಿ ಇಲ್ಲಡಿತ್ತು ರೋಷನ್ ಅಣ್ಣ ಇತ್ತೆ ಇರ್ನ ಒಂಜಿ ನಮ್ಮ ಚಾನಲ್ ಸುರೂತ ಸಂದರ್ಶನ ಏನು ಸಂದರ್ಶನ ಅಂದು ಪನ್ಪುಜ್ಜಿ ಒಂಜಿ ಕ್ಯಾಶುವಲ್ ಟಾಕ್ ದೆ ಬಂಡ ನಮ್ಮ ಸಂದರ್ಶನ ಒಂದು ರೀತಿ ಬೇತೆ ಉಂಡು ರೆಡ್ ಸೈಡ್ ಕ್ಯಾಮರಾ ಪಾಡುವ ಪಾತಿರುವ ಬಟ್ ಇಂಕ ಅವು ದಾದ ಬನ್ನಾಗ ಅಂಚಿನ ಮಸ್ತ್ ಮಂತದ ಒಂದೊಂಜಿ ಇಂಚ ನಡತೊಂದು ಪಾತಿರ್ನುಂಡದ ಅವು ಒಂಜಿ ಜಾಲಿ ಉಂಡು ಎಂಚಂದ ಬನ್ನಾಗ ಒಂಜಿ ರಿಯಲಿಸ್ಟಿಕ್ ಆದಿಪ್ಪುಂಡು ಪೊಕ್ಕಡೆ ಒಂಜಿ 10-20 ಸಲ ಕಟ್ಟು ಪೂರ ಕೊರಂದೆ ಒಂಜಿ ನ್ಯಾಚುರಲ್ ಆದ ಒಂಜಿ 2 ಜನ ಫ್ರೆಂಡ್ಸ್ ನಕುಲು ಆರಾಮ್ಸೆ ಪಾತಿರ ಎಂಕಲ ಖುಷಿ ಇಂಚನೆ ಪಾತಿರ ಕೊಂಡ ನಾರ್ಮಲಿ ಬಿಂದ ಸಹ ಪಾತ್ರ ಜಾಲಿ ಅದು ಪಾತ್ರ ಎಂಚ ಇತ್ತ ಪೋವೊಂದುಂಡು ಲೈಫ್ ಎಂಚ ಪೋವೊಂದುಂಡು ಏತ್ ಬಿಸಿ ಇಲ್ಲರು ಇತ್ತೆ ಒಂದು ಪಂಡರೀರು ಟಾಸ್ ಪಂಡರ್ ಕುಡೊಂಜಿ ಇತ್ತಂಜಿದಾನೆ ಗುಡ್ ನ್ಯೂಸ್ ಉಂಡು ಅದಲ್ಲ ಇತ್ತದಾಲ ಇಜ್ಜಿ ಬ್ರೋ ವಂಚದಾಲ ಇಜ್ಜಿ ಅವದಾಲ ಇತ್ತ ನಮ್ಮ ಓಮೂತ ಪೂರ ಕನ್ಫರ್ಮ್ ಆಪು ಜಾಯಿನ್ ಪೂರ ಪನ್ಪುನೆಲ್ಲ ಬರ್ಚಿ ಬಂದು ಆಪುಂಡು ಉಂಡು ಪೂರ ಟಾಕ್ಸ್ ಉಂಡು ಪೂರ ಆವೊಂದುಂಡು ಬಟ್ ಪೂರ ಆಯ್ ಬೊಕ್ಕನೆ ಪನ್ಕ ಅಂದು ಇತ್ತ ಎಂಚ ಪಿದೇವ್ರದಕ್ಕೂ ಬಂದಿಲ್ಲ ನಾನು ರೋಷನ್ ಊರುಡೆ ಬೋದು ಸೆಟ್ಲ್ ಆಗ್ತಾರ ಬರ್ಪಿನ ಆಲೋಚನೆ ಇಜ್ಜಿ ಯಾನು ಅವು ಇತ್ತ ಆಲ್ಮೋಸ್ಟ್ ಊರುಡೆ ಇಲ್ಲ ಬ್ರೋ ಮಸ್ಟ್ ಟೈಮ್ ಇಲ್ಲ ಆಲ್ಮೋಸ್ಟ್ 1 ಇಯರ್ ಅಂಡಿ ನಾನು ಊರುಡೆ ಇಲ್ಲ ಅಂಜ ನಡುಟು ಪೋದು ಬರೊಂದು ಉಪ್ಪು ಅವೇ ಊರುಡು ಇತ್ತಿನಟ್ಟಿತ್ತ ಸಿನಿಮಾಗ ಅವಕಾಶ ತಿಕ್ಕೊಂದುಂಡು ಸಿನಿಮಾ ಮಂತೊಂದುಲ್ಲ ಸೊ ಯಾನವೇ ಮಾತಾಡ್ಲ ಯಾನು ಊರುಡಿಲ್ಲ ಇಂಕ ನನ್ನ ಓಲ ರೋಲಿತನ ಕೊರಲಿ ಖಂಡಿತ ಮನಲೆ ಮಾರ ರೋಷನ್ ಶೆಟ್ರು ಫುಲ್ ಫ್ರೀ ಇರ್ಲಿ ಕುಡ್ಲಾಡ್ ಫ್ರೀ ಫಂಡ್ ಅಂಡ್ ಒಂದು ಹತ್ತು ಆಕ್ಟಿಂಗ್ ಫ್ರೀ ಇರ್ಲಿ ಅಕ್ಕುಲು ಅವೇನು ಫಸ್ಟ್ ಜಂಚದಾಲ ಇಜ್ಜೆ ನಮ್ಮ ತುಳು ಭಾಷೆಗೆ ತುಳು ಜನಕ್ಲೆಗೆ ಅಂಕಲ ತುಳು ಸಿನಿಮಾಗೆ ಏನು ಎಂಚಿನ ಎತ್ತನಲ್ಲ ನಾವು ಓಕೆ
ಎಸ್ ಬೇತದಾದಂಡಲ್ಲ 90ml ಒಂಜಿ ಮೆಮೊರೀಸ್ ಪಾತೆರ್ರೆ ಉಪ್ಪುನಂಚಿನ ವಿಷಯ ದಾದಂಡಲ್ಲ ಪಬ್ಲಿಕ್ ನಮ್ಮ ಇತ್ತ ಮೇನ್ ಇಂಟೆನ್ಷನ್ ಎತ್ತ ನಮ್ಮ ಇಂಟರ್ವ್ಯೂದ ಅವಡು ನಮ್ಮ ಈ ಡಿಸ್ಕಷನ್ ಅವಡು ನಮ್ಮ ಸಿನಿಮಾದ ಬಗ್ಗೆ 90ml ಖಂಡಿತ ಅವೇ ಸಿನಿಮಾದ ಬಗ್ಗೆ ಪನುರಾಂಡ ಇತ್ತ ದಾದ ಅನ್ಪಿನಿ ಸಿನಿಮಾ ಈಸ್ ಅನ್ ಎಂಟರ್ಟೈನ್ಮೆಂಟ್ ಸೊ ಈ ಸಿನಿಮಾಡ್ಲ ನಮ್ಮ ವಿ ಆರ್ ಗಿವನ್ ಅವರ್ ಬೆಸ್ಟ್ ಟು ಎಂಟರ್ಟೈನ್ ಪೀಪಲ್ ಸೊ ಪೂರ ಕ್ಲಬಲ್ಲಿ ಸಿನಿಮಾ ತೂಲೆ ನಮಗೆ ಸಪೋರ್ಟ್ ಮಾಡ್ಪ್ಲೆ ಯಾನ್ ಗಾಡಿ ಅವೇನೇ ಪನೊಂದಿಲ್ಲ ಅವೇ ಸೇಮ್ ಲೈನ್ ಯೂಸ್ ಮಾಡ್ತಂದಿಲ್ಲ ಬಟ್ ಡೆಫಿನೆಟ್ಲಿ ಎಲ್ಲ ಏಪ್ರಿಲ್ 10ಕ್ಕೆ ನಮ್ಮ ಸಿನಿಮಾ ರಿಲೀಸ್ ಆವೊಂದುಂಡು ಸೊ ನಿಕ್ಲೆಗೆ ತಾಪುನ ಆಯ್ತು ಈ ಒಂದು ಇಂಟರ್ವ್ಯೂದ ಮುಖಾಂತರ ನಾ ಈ ಸಿನಿಮಾದ ಬಗ್ಗೆ ನಿಕ್ಕುಲ್ಲ ಪ್ರಚಾರ ಕೊರಲಿ ನಮಗೆ ಸಪೋರ್ಟ್ ಮಾಡ್ಪಲಿ ಬೊಕ್ಕ 90ml ಯಾನ್ ಪಂಡಿ ಲೆಕ್ಕನೆ ಇಟ್ಸ್ ಅ ಒನ್ ಆಫ್ ದ ಗುಡ್ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಸಿನಿಮಾ ಪ್ರತಿ ಒಂದು ಕ್ಯಾರೆಕ್ಟರ್ ಎಡೆಡ್ಡೆ ಕ್ಯಾರೆಕ್ಟರ್ಸ್ ಉಳ್ಳರು ನಿಟ್ಟು ಪುಷ್ಪನ್ನೇವಡು ದೀಪಕನ್ನೇವಡು ಅರವಿಂದ್ ಅನ್ನೇವಡು ನವೀನ್ ಅನ್ನೇವಡು ನಮ್ಮ ವಿನೀತ್ ಹೀರೋ ರುಹಾನಿ ಬೊಕ್ಕ ಶೈಲಶ್ರೀ ಅದು ನಿಜವಾದ ಸ್ಟಾರ್ ಕಾಸ್ಟ್ ತಗೊಂಡು ಏತು ಸ್ಟ್ರಾಂಗ್ ಸ್ಟಾರ್ ಕಾಸ್ಟ್ ಉಂಡು ದಯಗ ಬನ್ನಗ ಪೂರೆಲ್ಲ ಒಂದು ಲೆವೆಲ್ ಪುದರ್ ಮಂದಿನ ಸ್ಟಾರ್ ಕಾಸ್ಟೆಡ್ ದಾಲ ಕಾಂಪ್ರಮೈಸ್ ಮಂತಿದ್ದಾರೆ ಸೊ ಪ್ರತಿಜಂತ ಆಕ್ಟಿಂಗ್ ಮಸ್ತ್ ಎಡ್ಡೆ ಆತಂಡಿ ಸೊ ಪ್ರತಿಜಂತ ಆಕ್ಟಿಂಗ್ ಮಸ್ತ್ ಎಡ್ಡೆ ಆತಂಡಿ ಸೊ ತೂಡು ಬರ್ತದೆ ಸಿನಿಮಾ ತೂಡು ಪೂರತ್ತು ಎಸ್ ಬರುತ್ತೆ ಒಂಜಿ ತುಳು ಪಿಕ್ಚರ್ ರೆಡಿ ಆದ ಬಿಡುಗಡೆ ಮುಟ್ಟ ಬೈದನು ಮತ್ತೆ ಮಾತೆರ್ಲ ಪನ್ಪಿನ ತುಳು ಪಿಕ್ಚರ್ ಪನ್ಪುನ ಒಂಜಿ ಅಸಡ್ಡೆ ಆಂಡ ಒಂಜಿ ಖುಷಿದಾದಂದು ಬನ್ನಾಗ ಒಂಜಿ ಕ್ರೈಸ್ತ ಧರ್ಮದ ಪ್ರೊಡ್ಯೂಸರ್ ಆರೆ ಕೊಂಕಣಿ ಪಿಕ್ಚರ್ ಮಂದೊಲಿತ್ತನು ಆಂಡರ್ನ ಫಸ್ಟ್ ಪ್ರೊಡಕ್ಷನ್ ಡಾಲ್ಫಿ ಪನ್ಪಿನಾರ್ ತುಳು ಪಿಕ್ಚರ್ ಮಂತಿದ್ದೀರಿ ದಾದ ಪನ್ಪರ್ ಅರ್ನ ಪ್ರೊಡಕ್ಷನ್ ವರ್ಕ್ ಮಂತಿನ ಅಂಚಿನ ಅನುಭವ ಡಾಲ್ಫಿ ಡಿಸೋದ ಪಂಡ ದಾದ ಪಂಡ ಇತ್ತ ಎನ್ನ ಪ್ರಕಾರ ತುಯಿ ಪ್ರಕಾರ ಬೇತೆ ಬೇತೆ ಟೈಪ್ದ ಪ್ರೊಡ್ಯೂಸರ್ ಉಪ್ಪೇರು ಕೆಲ ಜಂಟ ಮಸ್ತ್ ಕಾಸು ಉಪ್ಪುಂಡು ಕೆಲ ಜಂಟ ಒಂಚೂರು ನಾರ್ಮಲ್ ಕಾಸು ಉಪ್ಪುಂಡು ಆಂಡಲ ಕೆಲ ಇಂಚ ಉಪ್ಪೇರಿಗೆ ಆಕಲ ತುಳು ಭಾಷೆದ ಮಿತ್ತು ಆಕಲ ಒಂಜಿ ಮೋಕೆದಿದ್ದು ಆಕಲ ಇತ್ತಿನ ಒಂಜಿ ರಿಸ್ಕ್ ದೆತ್ತು ಪಾಡ್ನ ಅಕಲು ಉಪ್ಪೇರು ಖಂಡಿತ ನಮ್ಮ ಅರೆಗೆ ಒಂಜಿ ತುಳುತ ಮಿತ್ತಿತ್ತಿನ ಮೋಕೆ ಅವಡು ಈ ಸಿನಿಮಾದ ಮಿತ್ತಿತ್ತಿನ ಮೋಕೆ ಅವಡು ಪಾಪ ಐತದುಲ್ಲ ಐತ ಏತೋ ಮೀಟಿಂಗ್ ಮಂತೊಂದುಲ್ಲ ಬಲ್ತೊಂದುಲ್ಲ ರಂಚಿ ಇಂಚಿ ನಮ್ಮ ಏತೋ ಮೀಟಿಂಗ್ ಮಂತ ಆರು ಪನ್ಪಿನ ಒಂಜಿ ರೋಷನ್ ಒಂಜಿ ಪ್ರಮೋಷನ್ಗೆ ಒಂಚೂರು ಪೂರ ಅಕ್ಲಡ ಹೆಲ್ಪ್ ಕೇಳಲಿ ಪ್ರಮೋಷನ್ ಮಾಡ್ಬೇಕು ನಮ್ಮ ಸಿನಿಮಾ ಬಂಡ ಒಂಜಿ ಎಡ್ಡೆ ಸಿನಿಮಾ ಕೊಡ್ತಾ ವೈಟ್ಲ ಕಾಂಪ್ರಮೈಸ್ ಮಂತಿದ್ದು ಕರೆಕ್ಟ್ ಆರೊಂಜಿ ಪಾಡ್ನ ಕಾಸು ಒಂಜಿ ದೆಪ್ಪದ ಗೊರ್ಪಿನ ಜವಾಬ್ದಾರಿ ನಮ್ಮ ಅಂಚಿನ ಕಲಾವಿದರು ನಮ್ಮಲ್ಲ ಅಕ್ಲೊಟ್ಟಿಗೆ ಒಟ್ಟು ಸೇರಿದ ಅಕ್ಲೆ ಸಪೋರ್ಟ್ ಮಂತದ್ದು ನಮ್ಮ ಕೈರ್ದು ಏತಾಪುಣ ಆತೊಂದು ಈ ಮೂವಿದ ಬಗ್ಗೆ ಪ್ರಚಾರ ಕೊರೋದು ಒಂದಿಲ್ಲ ನಮ್ಮ ಶೂಟಿಂಗ್ದ ಅನುಭವದ ಪನ್ಲೆ ಪ್ರೊಡಕ್ಷನ್ ಎಂಚ ತೂವೊಂದು ಕಲಾವಿದರು ತೂವೊಂದಿನ ರೀತಿ ಆದಿಪ್ಪಡು ಎಂಚೆತ್ತು ನಮ್ಮೂರ ಪ್ರೊಡಕ್ಷನ್ ಎಡ್ಡೇನಿತ್ತು ನಮಗೆ ದಾಲ ಪ್ರಾಬ್ಲಮ್ ಇತ್ತಿಜಿ ಪ್ರತಿ ಒಂಜಿ ಕಲಾವಿದರ್ನ ಅವಡ ಪೇಮೆಂಟ್ ಅವಾರ್ಡ್ ಈವನ್ ಹಾಸ್ಪಿಟಾಲಿಟಿ ಪೂರ ಎವ್ರಿಥಿಂಗ್ ವಾಸ್ ಪರ್ಫೆಕ್ಟ್ಲಿ ಡನ್ ಇವಾಗ ಈತ ಈವನ್ ಈತ ಮೂವಿಗೆ ಬೋರ್ಡ್ ಹಾಪಿನಲ್ಲ ಈತ ನಮಗೆ ಈತ ಟೆಕ್ನಿಕಲಿ ದಾದ ಸಪೋರ್ಟ್ಸ್ ಪೂರ ಬೋರ್ಡು ಆರು ಮಂತೊಂದುಲ್ಲೇರವೇನು ಪೂರ ಸೊ ವೈಟ್ಲ ಕಾಂಪ್ರಮೈಸ್ ಮಂತಿದ್ದೀರಿ ಪಾಪ ಆರು ಬಾರಿ ಭಂಗ ಬರೊಂದುಲ್ಲೇರಿ ಸೊ ಯಾನ್ ಅವೇ ಪನ್ಪಿನಿ ಪೂರ ಕೇಳಲ್ಲ ಪಂಡ ಈ ಪ್ರೊಡ್ಯೂಸರ್ ನಕಲು ಅಕ್ಲ ಏನೋ ಭಂಗ ಬರ್ತದೆ ಅಕ್ಲೊಂಜಿ ತುಳು ಭಾಷೆಗೆ ಅಕ್ಲೊಂಜಿ ಅಕ್ಲೆಲೊಂಜಿ ಇಂಟ್ರೆಸ್ಟ್ ಉಪ್ಪುಂಡು ಇತ್ತೆ ಈ ತುಯರ ಪೋಂಡ ಯಾನೊಂದು ತುಳು ಈರ್ಲೊಂದು ತುಳು ಐತೆ ಇರಾಗ ಇರ್ನಲ್ಲೊಂಜಿ ಮಂಡೆಡ್ ಉಪ್ಪದು ಈರ್ಲೊಂಜಿ ಸಿನಿಮಾ ಮನ್ಪೋಡ ನೀರಗೊಂಜಿ ಇಜ್ಜ ಪ್ರತಿ ತುಳುಯರ್ನಕ್ಲೊಂಜಿ ಮಂಡೆಡ್ ಉಪ್ಪುಣೆ ಆಂಡ ಎದುರು ಪೋಯರ ಪೋಡಿಗೆ ಇದೆ ಎಂಕ್ಲೆಗೆ ಪೋಡಿಗೆ ಅಪ್ಪುಂಡು ಆಂಡ ಅಂಚಿನ ಅಕ್ಲು ಏಪ ಎದುರು ಪೋಪಿರ ನಮ್ಮ ಅಕ್ಲಿ ಸಪೋರ್ಟ್ ಮಾಡ್ಪೋಡು ಸಪೋರ್ಟ್ ಮಂದ ನಮ್ಮದು ಏತ ಆಪುಂಡು ಪಾಪ ಐತೆ ಎಂಕುಲ್ ದಾದ ಬಣ್ಣ ಎಂಕುಲ್ ಒಂಜಿ ಇತ್ತೆ ಅಬ್ರಾಡ್ ಒಂಜಿ ಪ್ಲಾನ್ ಮಂತಿತ್ತ ಅವರಿಗೆ ರೆವಿನ್ಯೂದ ಪೂರ ಬಟ್ ಇತ್ತ ಈ ವಾರ್ದ ನೆಟ್ ಅವಲ ಪೋಂಡು ಸೊ ಆಲ್ ದೀಸ್ ಥಿಂಗ್ಸ್ ವೇರ್ ಪ್ಲಾನ್ಡ್ ಇತ್ತೆ ತುಲೆ ನಮಗೊಂದು ಮಲ್ಲ ಮಟ್ಟದ ಪೆಟ್ಟು ತಿಕ್ಕೊಂಡಿದ್ದೆ ನನ್ನ ದಾದಾಪುಂಡಲ್ಲ ಇಂಡಿಯಾಡ್ ಮಾತ್ರ ಇಂಡಿಯಾಡ್ ನಮ್ಮ ಸ್ಪೆಷಲಿ ಮುಲ್ಪ ತುಳುನಾಡು ಅದು ಫಸ್ಟ್ ಆಫ್ ಆಲ್ ಇತ್ತೆ ಒಂಜಿ ತುಳು ಸಿನಿಮಾ ನನಗೆ ಎಂದೋಡು ಬಂದಣ್ಣ ತುಳುವೇರಿನ ಸಾಕಾರ ಉರುಡೆ ಬೋರ್ಡ್ ಯಾನ ರಿಕ್ವೆಸ್ಟ್ ಸಿನ್ಸಿಯರ್ಲಿ ಪರ್ಸ್ನಲಿ ರಿಕ್ವೆಸ್ಟ್ ಮಂತಲ್ಲ ದಯಮಂತದು ಏನೋ ನಮ್ಮ ಟೀಮ್ಗಾಡು ನಮ್ಮ ಈ ಒಂಜಿ ಪಾರ್ದಿನ ಎಫರ್ಟ್ಗಾಡು ಈ ಒಂಜಿ ಸಿನಿಮಾಗಳು 90mlಗೆ ಪ್ರತಿ ಜನ ಬರಲಿ ಸಪೋರ್ಟ್ ಮಾಡ್ಲಿ ಈ ಇಂಚಿಂದ ಪ್ರೊಡ್ಯೂಸರ್ನಕ್ಲೆ ಗೆಂದಲಿ ಇಂಚಿಂದ ನಮ್ಮಂಚಿಂದ ಕಲಾವಿದರ್ನಕ್ಲೆ ಗೆಂದಲ್ಲ ಅಂದಕ್ಕೆ ಏನೊಂದು ಅಣ್ಣೈತೆ ಒಂಜಿ ಕಲಾವಿದರು ಒಂಜಿ ತೆರೆತ ಮಿತ್ತು ಎಡ್ಡೆ ತೋಜೋಡು ಬಂದಂಡ ಈಗ ಒಂಜಿ ಮುಖ್ಯ ಕಾರಣ ಬಂದಾಗ ಸಿನಿಮಾಟೋಗ್ರಾಫರ್ ನಮ್ಮನ್ನು ಪೊರ್ಲಾದ ತೊಜಿಪೋವನಂಚಿನಾರು ಏರ್ ಸಿನಿಮಾಟೋಗ್ರಾಫರ್ ಎಂಚೆತ್ತನ ಅರ್ನೊಟ್ಟಿಗೆ ಕೆಲಸ ಮಂತಿನ ಅನುಭವ ಬಾರಿ ಎಡ್ಡೆ ಬೈದನ್ ಕ್ವಾಲಿಟಿ ಐಕೋಸ್ಕರ ಸ್ಪೆಷಲಿ ಅವನಿಗೆ ಏನಂದ್ರು ಸಿನಿಮಾಟೋಗ್ರಾಫರ್ನ ಪುದರ್ ಅರ್ಜುನ್ MV ಬಂದು ಆರು ಕೇರಳದ ಅಂಚದ ಅಕ್ಲಂಜಿ ಕೇರಳದ ಒಂಜಿ ಐಂಜಂತ ಸೆಟ್ಟೆ ಬತ್ತಿತ್ತು ಓಕೆ ಸೊ ಅವೇ ಅಕ್ಲ ವಿಷನ್ ಉಂಡದು ಈ ಸಿನಿಮಾ ಮಂತ ಮಸ್ತ್ ಜನ ಬಂದಿರು ಮಲಯಾಳಂ ಫ್ಲೇವರ್ ದಯಬಂಡ ಪ್ರತಿಯೊಂದು ರೀತಿನ ಫ್ರೇಮ್ ಅವಾರ್ಡು ಅಕ್ಲ ಮಂತಿನ ಅಂಚಿಂದ ಒಂಜಿ ಅಕ್ಲ ಬೇಲೆ ಅವಾರ್ಡು ಐಟ್ ಒಂಜಿ ಕೇರಳದ ಫ್ಲೇವರ್ ಕನೇರ ತೂತಿರಪ್ಪ ಅವು ಇದು ಇವನ್ ಇತ್ತ ನಮ್ಮ ಡ್ರೆಸ್ಸಿಂಗ್ ಪ್ಯಾಟರ್ನ್ ಅವಾರ್ಡು ಉಂದವಾಡ ಅಂಡ ಅಯ್ನ ಎಂಚ ನ್ಯಾಚುರಲ್ ತೂಪ ಅವಾರ್ಡು ಮನ್ಪಿನ ಒಂಜಿ ಅಕ್ಲ ಒಂಜಿ ಎಫರ್ಟ್ ಇತ್ತು ಐಟ್ ಅವು ತೋಜಿದ್ ಬೈದನು ಸಿನಿಮಾಡ್ ಇನ್ಫ್ಯಾಕ್ಟ್ ಇದು ಇರೇಗ ಒಂಜಿ ಅಂಚ ಫೀಲ್ ಆಯ್ತು ಒಂಜಿ ಮಲಯಾಳಂದ ಒಂಜಿ ಅದು ಕ್ವಾಲಿಟಿ ಮಸ್ತ್ ಎಡ್ಡೆ ಇನ್ನಕ್ಕೆ ಏನು ಪರ್ಟಿಕ್ಯುಲರ್ಲಿ ಏನು ಇವನ್ ಸಂಗೀತದ ಬಗ್ಗೆ ಎಲ್ಲ ಬಾತಿರೋಡು
ಎಂಕ್ ಒಂಜಿ ಧೈರ್ಯ ಉಂಡಿತ್ತು ಒಂಜಿ ಸಾಂಗ್ ಬತ್ತನತೆ ಎನ್ನಾಲು ಎನ್ನಾಲು ಪಂಡದು ಒಂಜಿ ಹಾರ್ಟ್ ಟಚಿಂಗ್ ರೊಮ್ಯಾಂಟಿಕ್ ಸಾಂಗ್ ಅವು ದೇ ಪಂಡ ಒಂಜಿ ಸೋಲ್ಫುಲ್ ಸಾಂಗ್ ಪನ್ಪದೆ ಗಡಿ ಗಡಿ ಕೇನ್ ಗಂಧ ಆಪಿನಿ ಅವಿನ ಕೇನ್ನಾಗ ನಮಕ್ ಏರ ಎನ್ನೊಂದುಲ್ಲೇರು ಪನ್ಪಿಲ್ಲಕೆಲ್ಲ ಆಪಿನ ಅವು ಬ್ಯೂಟಿಫುಲ್ ಸಾಂಗ್ ನನ್ನ ಏತು ಬರಿಯರುಂಡು ಸಾಂಗ್ ಸರ್ಜನ್ ತೋನ್ಸೆ 6 ಮಂದಿನಿ ಅಂಡ್ 6 ವಿತ ತುಳುನಾಡು ಮಾತಾಡಿ ಗೊತ್ತು ರಾ ಸೌಂಡ್ಸ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪೂರ ಸಾಂಗ್ ಸೂಪರ್ ಡೂಪರ್ ಹಿಟ್ ಕೊಡ್ತೆ ಈವನ್ ಒಂದುಲ ಮಂತೇರು ನಮ್ಮ ಎಲ್ಲಂಜಿ ಬರ್ಪಿನ ಗಜಾನನ ಕ್ರಿಕೆಟರ್ಸ್ ಎಲ್ಲ ಮಂದಿರು ಸೊ ಎಡ್ಡೆ ಮಂದಿರು ನೆಟ್ ಇತ ನಿಕುಲು ಒಂದು ತುಯ್ಯಾರು ಲವ್ ಎನ್ನಾಲು ಎನ್ನಾಲು ಬಾರಿ ಲೈಕ್ ಮಂದಿರು ಎಲ್ಲಂಜಿತ್ತೆ ಗಮ್ಮತ್ತು ಸಾಂಗ್ ಎಲ್ಲ ಶನಿವಾರ ರಿಲೀಸ್ ಆಪಿನ ಅವು ಇನಿಯೇ ಅವು ಒಂಜಿ ಇನಿಯಾ ಓಹ್ ಸಾರಿ ಇನಿಯೇ ಶನಿವಾರ ಶನಿವಾರ ಸಾಂಗ್ ಶನಿವಾರ ರಿಲೀಸ್ ಆಪಿನ ಯಾನ್ ಶನಿವಾರ ಬಂಡ ಕೋಡೆ ಯಾನ್ ನೆಕ್ಸ್ಟ್ ಶನಿವಾರ ಬಂದಿನಿ ಬಟ್ ಇನಿ ರಿಲೀಸ್ ಆಪಿನ ಸಾಂಗ್ ನಿಕುಲು ತೋಡು ಸೊ ಅವೇನ್ ತೋಡು ಅಂಡ ನಿಕು ವೈಭವ್ ಫ್ಲಿಕ್ಸ್ ಯೂಟ್ಯೂಬ್ ಚಾನಲ್ ಗೆ ಬೋದು ತೋಡು ಆಲ್ರೆಡಿ ಟೀಸರ್ ಲ ಬೈದಂಡು ಫಸ್ಟ್ ಸಾಂಗ್ ಲ ಬೈದಂಡು ಅವು ನಿಕುಲು ಸಾಂಗ್ ಗ್ಯಾರಂಟಿ ಇವಾಗ ವೀಕೆಂಡ್ಸ್ ನಿಕುಲು ಪಾಡ್ದು ಪಾರ್ಟಿ ಇಡ್ಬರ ಪಾಡ್ದು ನಾಲಿ ಪೋರ್ ಅದು ಗಮ್ಮತ್ ಭಾರಿ ಗಮ್ಮತ್ ಎಸ್ ಅಣ್ಣ ಸಂದರ್ಶನದ ಎಂಡುಲ್ಲ ಮಸ್ತ್ ಖುಷಿ ಅಂಡ್ 90ml ಸಿನಿಮಾ ಸ್ಪೆಷಲಿ ಏಪ್ರಿಲ್ 10ನೇ ತಾರೀಕಿಗೆ ಬಿಡುಗಡೆ ಒಂದುಂಡು ಐತ ಬಗ್ಗೆ ಎಲ್ಲ ರೋಷನ್ ಅಣ್ಣನ ಬಗ್ಗೆ ಎಲ್ಲ ಜನಕ್ಲೆ ಒಂಜಿ ಕುಡೊಂದಿಸಲ್ಲ ತೆರಿಪವನಂಚಿ ನಂಜಿ ಪ್ರಯತ್ನ ಮಂದ ಮಸ್ತ್ ಎಡ್ಡೆ ಆವಡ್ ಆಫ್ಟರ್ ಲಾಂಗ್ ಟೈಮ್ ಇಂಡಸ್ಟ್ರಿಗೆ ಕಮ್ ಬ್ಯಾಕ್ ಆವೊಂದುಲ್ಲರು ಬ್ಯಾಕ್ ಟು ಬ್ಯಾಕ್ ಇರ್ನ ಸಿನಿಮಾ ಬರೋದು 90ml ಸೂಪರ್ ಹಿಟ್ ಆವಡ್ ಒಂಜಿ ಎಂಜಾಯ್ಮೆಂಟ್ ಕೊರಡು ದಯ ಗೊತ್ತುಂಡೆ 90ml ದ ಕಂಟೆಂಟ್ ತೂನಾಗ ಹೆಂಗುಂಡದೆ ಒಂಜಿ ನಿಜವಾದಲ್ಲ ಒಂಜಿ ಮಲಯಾಳಿ ಫ್ಲೇವರ್ ಸಿನಿಮಾಲ್ ಬರ್ಪತ್ತೆ ಎಲ್ಲೇ ಎಳೆ ಇತ್ತಂಡಲ್ಲ ಅವೇನು ಬ್ಯೂಟಿಫುಲ್ ಅದ ಎಂಚ ತೊಜಿಪವನು ಎಡ್ಡೆ ಕ್ವಾಲಿಟಿ ತೊಟ್ಟಿಗೆ ಎಡ್ಡೆ ನುರಿತ ಕಲಾವಿದನ ತಂಡದೊಟ್ಟಿಗೆ ಬರ್ಪನ ಸಿನಿಮಾ ಅಂತ ತೋಜಿ ಒಂದುಂಡು ಮಸ್ತ್ ಸಮಯ ತುಳು ಪಿಕ್ಚರ್ ಬರಂದೆ ಅಪಾರ್ಟ್ ಫ್ರಮ್ ದ ಕಲಾವಿದರ ಆಕ್ಲಿನ ಬಿಡ್ದು ನಮ್ಮ ಈ ಪ್ರೊಡಕ್ಷನ್ ಟೀಮ್ ಪಂಡ ಒಂಜಿ ಎಲ್ಲಿಯ ಟೀಮ್ ಇತ್ತೆ ಪಂಡ ಅಕ್ಲ ಸುರುತ ಸಿನಿಮಾ ಅರ್ಥನದು ಪ್ರತಿ ಜನ ಕಲಾವಿದರು ಅಕ್ಲ ಎಫರ್ಟ್ ಪಾಡೊಂದುಲ್ಲೆ ಈ ಸಿನಿಮಾನ ಜನಕ್ಲೆಗ್ ಅಂಚನೆ ಇರ್ನಂಚಿನ ಜನಕುಲ್ಲೇರು ನಮ್ಮ ತುಳು ಸಿನಿಮಾಗ ಇರು ಮಸ್ತ್ ಸಪೋರ್ಟ್ ಮಂದರ್ ನಿಖಲ ವ್ಯಕ್ತಿತ್ವ ಅದು ನಿಖಲ ಒಂದು ಆದುಪ್ಪು ನಿಖಲ ಪ್ರೊಫೆಷನ್ ಆದುಪ್ಪು ಒಂದು ಬಟ್ ದಾದ ಅನ್ಪುನಂಡ ನಿಖಲ್ ಮನ್ಪುನಂಚಿನ ಬೇಲೆ ಅಲ್ಲ ನಮ್ಮ ಸಿನಿಮಾ ನಿಕ್ಲಿಗೆ ಜನಕ್ಲಿಗೆ ಮುಟ್ಟವನಂಚಿನ ಈ ರೆಡ್ಡೆ ಕಾರ್ಯ ಅಂತಂದುಲ್ಲಾರ ಸೊ ಇರೆಗ್ಲ ಎಡ್ಡೆ ಅವಡು ಅಂಚನೆ ಬೊಂಬಾಟ್ ಸಿನಿಮಾ ತೂಪಿನ ಚಾನೆಲ್ ತೂಪಿನ ಅಂಚಿನ ಪ್ರತಿ ತುಳು ಆಡಿಯನ್ಸ್ ನಕ್ಲೆಗ್ಲ ಒಂಜಿ ರಿಕ್ವೆಸ್ಟ್ ಎಲ್ಲಂಜಿ ಬಲೆ ಸಿನಿಮಾ ತೂಲೆ ನಮಗೆ ಸಪೋರ್ಟ್ ಮಾಡ್ಲಿ ಅಂಚನೆ ಸೂರಜ್ಗ್ಲ ಸಪೋರ್ಟ್ ಮಾಡ್ಲಿ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು 90ml ರಿಲೀಸಿಂಗ್ ಆನ್ ಏಪ್ರಿಲ್ 10th ಎಸ್ ಒಂದು ಏನಿತ ವಿಡಿಯೋ 10th ಅಂದ್ ಎಸ್ ಒಂದು ಏನಿತ ವಿಡಿಯೋ ಆದಿತ್ತಂಡು ಖಂಡಿತವಾದಲ್ಲ 90ml ಸಿನಿಮಾ ಥಿಯೇಟರ್ ನಮಕ್ಲ ಒಂಜಿ ಮಜಾ ಕೋರು ಬಂದು ಯಾನಿ ಅನ್ನೊಂದುಲ್ಲೆ ಈ ವಿಡಿಯೋ ಬರ್ಪುನ ಬರ್ತುಕು ಬುಕ್ ಮೈ ಶೋಟು ಐತ ಪ್ರೊಫೈಲ್ ಕ್ರಿಯೇಟ್ ಆದಿಪ್ಪು ನಿಕಲ್ನ ಪೋದು ಇಂಟ್ರೆಸ್ಟ್ ತೊಜಿಪಲೆ ಎಂಕ್ ಡೈರೆಕ್ಟರ್ ಪಂತಿಲಕ ಡೈರೆಕ್ಟ್ ಬಿಡುಗಡೆನೆ ದಾಲ ಪ್ರೀಮಿಯರ್ ಸಂಚನಪುರ ದಾಲ ಇಜ್ಜಿಂದ ಪಂತೇರು ಅವೇ ಪಣ್ಣತೆ ಅವೇ ಪಣ್ಣಿ ದಿಸ್ ಅ ವೆರಿ ಸ್ಮಾಲ್ ಟೀಮ್ ಬಟ್ ಒಂಜಿ ನಮಕೊಂಜಿ ಆ ಧೈರ್ಯ ಉಂಡು ಈ ಜನಕ್ಕೂ ಸಿನಿಮಾನ ಲೈಕ್ ಮನ್ಪೇರು ಬಂದು ಅಂಚದ ಎಂಕುಲ್ ದಾದ ಮಂತ ನಾರ್ಮಲ್ ರಿಲೀಸ್ ಮನ್ಪು ಒಂಜಿ ಎಟ್ಟೆ ಪ್ರಮೋಷನ್ ಮಂತದ್ದು ನಾರ್ಮಲ್ ರಿಲೀಸ್ ಮನ್ಪುಗ ಬಂದು ನಮ್ಮ ಡಿಸೈಡ್ ಮಾಡ್ತಾರೆ ಎಸ್ ಕಾತ ಒಂದುಲ್ಲ ಎಂಕುಲು ಎಡ್ಡೆ ಕಲಾವಿದರ್ನ ಒಂಜಿ ಮಲ್ಲ ತಾರಾಗಣಪು ನಂಚಿನ ಸಿನಿಮಾ ವಿನೀತ್ ಉಲ್ಲೇರು ರೋಹಾನಿ ಶೆಟ್ಟಿ ಉಲ್ಲೇರು ರೋಷನ್ ಉಲ್ಲೇರು ನವೀನಣ್ಣ ಉಲ್ಲೇರು ಭೋಜಣ್ಣೆ ಅರವಿಂದ್ ಬೊಳ್ಳಾರು ಉಲ್ಲೇರು ಪುಷ್ಪರಾಜ್ ಬೊಳ್ಳಾರು ಉಲ್ಲೇರು ಪ್ರಕಾಶ್ ತುಮಿನಾಡು ಉಲ್ಲೇರು ದೀಪಕ್ ರೈ ಪಾಣಾಜಿ ಉಲ್ಲೇರು ಸಂಗೀತ ನಿರ್ದೇಶಕರೆಲ್ಲ ಹಿಟ್ ಕೊಡ್ತೀನಿ ಎಸ್ ಶೈಲಶ್ರೀ ಅಂದು ಶೈಲಶ್ರೀ ಉಲ್ಲೇರು ನಮಿತಕ್ಕ ಉಲ್ಲೇರು ಭಯಂಕರ ಸ್ಟ್ರಾಂಗ್ ಟೀಮ್ ತೂವೊಂದು ಪ್ಲೇ ಬೊಂಬಾಟ್ ಸಿನಿಮಾ ಅಂಚನೆ 10ನೇ ತಾರೀಕು ತಾನೆ ಏಪ್ರಿಲ್ 10ಕ್ಕೆ 90ml ಸಿನಿಮಾ ಬಿಡುಗಡೆ ಒಂದುಂಡು ನಿಕ್ಕಿನ ಕೈತಲ್ದ ಥಿಯೇಟರ್ ಇಡ್ಬೋದು ಸಿನಿಮಾ ತುಲ್ಲಿ ಸಾಕಾರ ಕೊರ್ಲಿ ನಮಸ್ಕಾರ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಅಂಡ್ ಬೈ ಒಂದು ಇನ್ನಿತ ವಿಡಿಯೋ ಆದಿತ್ತು ನಮಸ್ತೆ